ಮಾತರೆಗ್ಲ ಉಡಲ್ ದಿಂಜಿ ಸೊಲ್ಮೆಲು. ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಬಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ ಸಂಸ್ಥೆಲೆದ ಒಟ್ಟು ಸಿರಿಗೆಡು ಅಟ್ಟಣೆ ಆದುಪ್ಪುನ ಗೇನ ಪಲಪುದ ಪರಿಪು ಎಗ್ಗೆ ಸೊನ್ಪತ್ತ ಎನ್ಮೆಟ್ ನಮ್ಮ ಉಲ್ಲ ಇನಿತ ವಿಷಯ ತುಳುಕು ಕಾಸರಗೋಡು ತಗಲಿನ ಕೊಡುಗೆ ನೆತ್ತ ಬಗ್ಗೆ ಎಡ್ಡೆನ ತೆರಿದಿನ ವಿದ್ವಾಂಸರಡ ವಿಚಾರ ತೆರಿಯೋನೇರ ನವ ಮಾತ ಸೇರ್ದ ಯಾನ್ ಚಂದ್ರಪ್ರಭಾ ಡಿ ಸುರುತ ವರ್ಷದ MA ತುಳು ವಿಭಾಗದ ಕಲ್ಪಾರ್ತಿ ಈ ಜಾಣತಾಲದ ಕೊಂಡಿದ ಮೂಲಕ ಮೂಲು ಸೇರ್ದಿನ ಮಾತಾ ಬಂದುಲೆಲ್ಲ ಎದ್ಕೊನೊಂದುಲ್ಲೆ ಇನಿತ ಈ ಲೇಸಗ್ ಗುರ್ಕಾರ್ಬದ ಮನೆಟ್ಟು ಉಪ್ಪುನಾರ್ ಡಾಕ್ಟರ್ ಜೆರಾಲ್ಡ್ ಸಂತೋಷ್ ಡಿಸೋಜ ನಿರ್ದೇಶಕರು ದೈಹಿಕ ಶಿಕ್ಷಣ ನಿರ್ದೇಶಾಲಯ ಬೊಕ್ಕ ಡೀನ್ ಶಿಕ್ಷಣ ನಿಕಾಯ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಸರ್ ಇರೇನಿ ಈ ಲೇಸಗ್ ಮೋಕೆಡ್ ಎದ್ಕೊನೊಂದಿಲ್ಲ ಗೇನ ಪೊಲಪು ಮಲ್ತದ ಕೊರಿಯರೆ ಬೈದಿನಾರು ಪ್ರೊಫೆಸರ್ ಶ್ರೀನಾಥ್ ಕಾಸರಗೋಡು ನಿವೃತ್ತ ಉಪನ್ಯಾಸಕರು ಸರ್ಕಾರಿ ಕಾಲೇಜ್ ಕಾಸರಗೋಡು ಸರ್ ಇರೇನ್ ಈ ಲೇಸಗ್ ಅರ್ತಿ ಪೆಟ್ಟಿದೆ ಎದ್ಕೊನೊಂದಿಲ್ಲ ಮಲ್ಲ ಬಿನ್ನೆರಾತ್ ಬೈದಿನ ಶ್ರೀ MR ವಾಸುದೇವರಾವ್ ನಿವೃತ್ತ ನಿರ್ದೇಶಕರು ಮಂಗಳೂರು ಅಂತಾರಾಷ್ಟ್ರೀಯ ವಿಮಾನ ನಿಲ್ದಾಣ ಸರ್ ಇರೇನ್ ಈ ಲೇಸಗ್ ಮೂಕೆಡ್ ಎದ್ಕೊನೊಂದಿಲ್ಲ ಮಾನದಿಗೆದ ಬಿನ್ನೆರು ಶ್ರೀಮತಿ ರಾಜೀವಿ ಮಲ್ಲಮೂಲೆ ಶಿಕ್ಷಕರು ಸುಳ್ಯ ಮೇಡಮ್ ಇರೇನ್ಲ ಈ ಲೇಸಗ್ ಮೂಕೆಡ್ ಎದ್ಕೊನೊಂದಿಲ್ಲ ಪ್ರತಿ ಶನಿವಾರ ನಡಪುನ ಈ ವೆಬಿನಾರ್ ಇನಿ ಸೊನ್ಪತ್ತ ಎನ್ಮುನೆ ಎಗ್ಗೆ ಪಜ್ಜದೀತಲು ಈ ಪಜ್ಜ ಇಡೆಮುಟ್ಟ ಪುರ್ಲುಡೆ ಸಾಗತ ಬರೋಡಾಂಡ ಬಿರಿ ಸಹಾಯ ಕೊರ್ತಿನಾರು ವಿಶ್ವವಿದ್ಯಾನಿಲಯದ ಸಂಧ್ಯಾ ಕಾಲೇಜು ಮಂಗಳೂರ್ದ ಪ್ರಾಂಶುಪಾಲರು ಡಾಕ್ಟರ್ ಸುಭಾಷಿಣಿ ಶ್ರೀವಾತ್ಸ ಮೇಡಮ್ ಇರೇನಿ ಈ ಲೇಸಗ್ ಮೂಕೆಡ್ ಎದ್ಕೊನೊಂದಿಲ್ಲ ಡಾಕ್ಟರ್ ಮಾಧವ MK ಸಂಯೋಜಕರು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜು ಪೀಠ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಮೇರ್ನ ಪಾಲು ಈ ಲೇಸಡ್ ಬಾರಿ ಮಲ್ಲವು ಸರ್ ಇರೇನಿ ಮೋಕೆಡ್ ಎದ್ಕೊನೊಂದಿಲ್ಲ ಈ ಲೇಸಗ್ ಸಾತ್ ಕೊರ್ಪಿನ ಸಂಯೋಜಕರಾಯನ ಶ್ರೀಮತಿ ಗೀತಾ ಜೈನ್ ಬೊಕ್ಕ ಶ್ರೀಮತಿ ಜಯಲಕ್ಷ್ಮಿ ಆರ್ ಶೆಟ್ಟಿ ಮಕ್ಳೆಲ್ಲ ಯಾನು ಮೋಕೆಡ್ ಎದ್ಕೊನೊಂದಿಲ್ಲ ಈ ಕೊಂಡಿಗೆ ಸೇರೊಂದಿನ ಮಾತಾ ಪ್ರಾಚಾರ್ಯರ ನಕ್ಲಿಲ್ಲ ಊರ ಪರ ಊರ್ದ ಬಂದುಲ್ಲ ಎನ್ನ ಪಾಸಾಡಿ ನಕ್ಲಿಲ್ಲ ಯಾನ್ ಮೋಕೆಡ್ ಎದ್ಕೊನೊಂದಿಲ್ಲ ಇತ್ತೆ ಗೇನ ಪೊಲಪು ಕುರಿಯರ ಬತ್ತಿನ ಶ್ರೀ ಪ್ರೊಫೆಸರ್ ಶ್ರೀನಾಥ್ ಕಾಸರಗೋಡು ನಿವೃತ್ತ ಉಪನ್ಯಾಸಕರು ಸರ್ಕಾರಿ ಕಾಲೇಜ್ ಕಾಸರಗೋಡು ಮೇರ್ನ ಮಗೆಟ್ಟು ಪನ್ಪುನೆಂದಾಂಡ ಪ್ರೊಫೆಸರ್ ಶ್ರೀನಾಥ್ ಕಾಸರಗೋಡು ನಿವೃತ್ತ ಉಪನ್ಯಾಸಕರು ಸರ್ಕಾರಿ ಕಾಲೇಜು ಕಾಸರಗೋಡು ಮೇರು ಕನ್ನಡ ಭಾಷೆ ಬೊಕ್ಕ ಸಾಹಿತ್ಯಡು MA ಪದವಿನ ಪಡೆತೀರು ಕನ್ನಡ ಪ್ರಾಧ್ಯಾಪಕರು ಜಾನಪದ ವಿದ್ವಾಂಸರು ಸಮಾಜ ಸೇವಕರು ಕೇರಳ ತುಳು ಅಕಾಡೆಮಿದ ಮಾಜಿ ಸದಸ್ಯರು ಸಾಕ್ಷರತಾ ಯೋಜನಾಧಿಕಾರಿ ರಾಜ್ಯ ಪ್ರಶಸ್ತಿ ಪುರಸ್ಕೃತ ರಾಷ್ಟ್ರೀಯ ಸೇವಾ ಯೋಜನಾಧಿಕಾರಿ ಕರ್ನಾಟಕ ರಾಜ್ಯ ನಾಡೋಜ HL ನಾಗೇಗೌಡ ಜನ್ಮ ಶತಮಾನೋತ್ಸವ ಪ್ರವಾಸಿ ಜಾನಪದ ಲೋಕೋತ್ಸವ ಪ್ರಶಸ್ತಿ ವಿಜೇತ ಕೇರಳ ರಾಜ್ಯದ ಕಾಸರಗೋಡು ಜಿಲ್ಲಾ ಪ್ರಶಸ್ತಿ ವಿಜೇತ ಕೇಂದ್ರ ಸರ್ಕಾರದ ಮುಖಾಂತರ ಸಂಸ್ಕೃತಿ ಇಲಾಖೆದ ಬಹುಭಾಷಾ ಸ್ವರ್ಣೋತ್ಸವ 2018 ಪ್ರಶಸ್ತಿ ವಿಜೇತ 1983 ಮುಟ್ಟ ಕನ್ನಡ ಉಪನ್ಯಾಸಕರಾದ ಚಿನ್ಮಯ ಮಿಷನ್ ಕಾಸರಗೋಡು ಕಾಲೇಜ್ ಇತ್ತಿರು 2014 ಮುಟ್ಟ ಕನ್ನಡ ಸ್ನಾತಕೋತ್ತರ ಅಧ್ಯಯನ ಬೊಕ್ಕ ಸಂಶೋಧನೆ ವಿಭಾಗ ಸರ್ಕಾರಿ ಕಾಲೇಜು ಕಾಸರಗೋಡುದ ಉಪನ್ಯಾಸಕರು ಸಹ ಪ್ರಾಧ್ಯಾಪಕರು ಬೊಕ್ಕ ಪ್ರಾಂಶುಪಾಲರಾದ ನಿವೃತ್ತರಾಯರು ಬೇತೆ ಬೇತೆ ಸಮಿತಿಲೇಟ್ ಸಕ್ರಿಯವಾದ ಭಾಗವಹಿಸುತ್ತಿನಾರು ಕೇರಳ ರಾಜ್ಯದ ಒಂಜಿ ಯೋಜನೆ ಆದಿತ್ತಿನ ಪ್ರಮೋಷನ್ ಆಫ್ ಎಕ್ಸಲೆನ್ಸ್ ಎಮಂಗ್ ಗಿಫ್ಟೆಡ್ ಚಿಲ್ಡ್ರನ್ ಜಿಲ್ಲಾ ಸಂಯೋಜಕೆ ಪ್ರಿನಾಟಲ್ ಡಯಾಗ್ನಾಸ್ಟಿಕ್ ಟೆಕ್ನಿಕ್ ದ ಜಿಲ್ಲಾ ಸದಸ್ಯೆ ವ್ಯಕ್ತಿತ್ವ ವಿಕಸನ ನಾಯಕತ್ವದ ಶಿಬಿರದ ನಿಧಿಜ್ಞೆ ಸಾಹಿತ್ಯ ಸೇವೆಲೆಟ್ಲ ಆರು ಮೆನ್ಕದಿನಾರು ಕಾಸರಗೋಡು ಟು ದೇವಿ ಜಗದಾಂಬ ಕ್ಷೇತ್ರ ಶ್ರೀಶೈಲ ಪೈಕಶ್ರೀ ದೆತ್ತ ಕನ್ನಡ ಸ್ಮರಣ ಸಂಚಿಕೆತ ಸಂಪಾದಕರು ಜಾನಪದ ಕ್ಷೇತ್ರದ ಪನ್ಪನೆಂದಾಂಡ ಸುಮಾರು 27 ವರ್ಷ ಮುಟ್ಟ ಪದವಿ ಬೊಕ್ಕ ಸ್ನಾತಕೋತ್ತರ ಕಲ್ಪಾರ್ತಿಲೆಗ್
ಜಾನಪದ ಪಠ್ಯದ ಬೋಧನೆ ಬೊಕ್ಕ ಮಾರ್ಗದರ್ಶನ ಮಲ್ತದೇರು. ಭೂತಾರಾದ ನೆಟ್ಟು ಒತ್ತೆಕೋಲದ ಕುರಿತು ಒತ್ತೆಕೋಲದ ಬಗ್ಗೆ ಸಂಶೋಧನಾ ಲೇಖನ ಬರೆತಿರು. 1997 ಪಾಕಿಸ್ತಾನದ ಲಾಹೋರ್ಡ್ ನಡತಿನ ಅಂತಾರಾಷ್ಟ್ರೀಯ ಮಟ್ಟದ ಬೊಂಬೆಯಾಟ ಉತ್ಸವಡ್ ಕಾಸರಗೋಡು ಶ್ರೀ ಗೋಪಾಲಕೃಷ್ಣ ಯಕ್ಷಗಾನ ಬೊಂಬೆಯಾಟ ಸಂಘದ ನೇತೃತ್ವ ವಹಿಸದಿನಾರು. ಮೇರೆ ಕೇರಳ ರಾಜ್ಯದ ಪಾಠ್ಯಪುಸ್ತಕ ಸಮಿತಿದ ಸದಸ್ಯೆ ಬೊಕ್ಕ ಕಣ್ಣೂರು ವಿಶ್ವವಿದ್ಯಾನಿಲಯದ ಪಾಠ್ಯಪುಸ್ತಕ ಸಮಿತಿದ ಸದಸ್ಯೆ ಅಧ್ಯಕ್ಷೆ ತಂದೆ ಸಮಾಜ ಸೇವೆಟು ಒಂಜಿ ಗುರುತಿಸಂಚಿನ ವ್ಯಕ್ತಿ ಅದು ಮೆರೆತಿನಾರು. ಸರ್ ಇತ್ತೆ ಇರೆಗಾದ ಈ ಸಮಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಅಧ್ಯಯನ ಪೀಠ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ವಿಶ್ವವಿದ್ಯಾಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ ಸಂಸ್ಥೆಗಳ ಸೇರ್ಪಡೆ ನಡಪುನ ಗೇನ ಪೊಲಬುದ ಪರ ಸಂಪತ್ತನ್ನು ಈ ಕಾರ್ಯಕ್ರಮದ ಕಾರ್ಯಪುಣ ಡಾಕ್ಟರ್ ಜರಾಲ್ಡ್ ಸಂತೋಷ ಡಿಸೋಜಾ ಮೇರೆ ನಿರ್ದೇಶಕರು ದೈಹಿಕ ಶಿಕ್ಷಣ ನಿರ್ದೇಶನಾಲಯ ಬೊಕ್ಕ ಡೀನ್ ಶಿಕ್ಷಣ ಡೀನ್ ಬೊಕ್ಕ ಡೀನ್ ಶಿಕ್ಷಣ ನಿಕಾಯ ಮಂಗಳೂರು ವಿಶ್ವವಿದ್ಯಾಲಯ ಮಲ್ಲ ಬಿನ್ನಡಾದ ಬತ್ತಿನ MR ವಾಸುದೇವರೇ ನಿವೃತ್ತ ನಿರ್ದೇಶಕರು ಮಂಗಳೂರು ಅಂತಾರಾಷ್ಟ್ರೀಯ ನಿಲ್ದಾಣ. ಮತ್ತೊಂದೇ ಮಾನಾದಿಗ ಭಿನ್ನರಾದ ಬತ್ತಿನ ಶ್ರೀಮತಿ ರಾಜೀವಿ ಮಲ್ಲಮೂಲೆ ಮೇಲೆ ಕಾರ್ಯಕ್ರಮದ ಸಂಯೋಜಕರಾಗಿನ ಜಯಲಕ್ಷ್ಮಿ ಆರ್ ಅಥವಾ ಗೀತಾ ಜೈನಕ್ಕ, ಸಂಯೋಜಕರು ಧರ್ಮಸ್ಥಳದ ಮಂಜುನಾಥೇಶ್ವರ ಗುರು ಅಧ್ಯಯನ ಸ್ನಾತಕೋತ್ತರ ವಿಭಾಗದ ಮುಖ್ಯಸ್ಥರಾಯ ಡಾಕ್ಟರ್ ಮಾಧವ ಎಂಕೆ ಮೇಲೆ, ಸಂಧ್ಯಾ ಕಾಲೇಜಿನ ಪ್ರಾಂಶುಪಾಲರಾಯಿನ ಸುಭಾಷಿಣಿ ಶ್ರೀವತ್ಸ ಮೇಲೆ ಮಹಾಂತ ತುಳಪ್ಪೆ ಜೋಪಿ. ಇನಿ ಗೇನ ಪಲುಪುದ ಪರಪುಡು ತುಳುಕ್ಕೆ ಕೊಡುಗೆ ವಿಷಯಡ್ ಯಾನ ಪ್ರೊಫೆಸರ್ ಶ್ರೀನಾಥ್ ಐನ ವಿಚಾರಡೆ ಪಾತ್ರ ತುಳುಕ್ಕೆ ಕಾಸರಗೋಡು ದಾಖಲನ ಕೊಡುಗೆ 1956 ಭಾಷಾ ಪ್ರಾಂತ್ಯ ರಚನೆಯಾನಗ ಕಾಸರಗೋಡು ಮದ್ರಾಸ ಸಂಸ್ಥಾನದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಭಾಗವಾದಿತ್ತುಂಡು. ಅಪ್ಪಗ ಒಂಜಿ ತಾಲೂಕಾದಿತ್ತಿನ ಕಾಸರಗೋಡು 1984 ಒಂಜಿ ಜಿಲ್ಲೆ ಅದು ರೂಪ ಪಡೆಂಡು. ಮುಂದಕ್ಲ ದುಂಬು ಮುಂಬೈ ಪ್ರಾಂತದ ಅಧೀನತೆಡೆ ಇತ್ತುಂಡು. ಅತ್ತಂದೆ ವಿಜಯನಗರ ಕೆಳದಿ ಟಿಪ್ಪು ಸುಲ್ತಾನ್ ಆಡಳಿತ ಬ್ರಿಟಿಷರ ಆಡಳಿತಗೊಳಗಾದಿತ್ತಿನ ವಿಷಯನೇ ಚರಿತ್ರೆ ಕುಂಬಳೆ ಅಥವಾ ಮಾಯಿಪಾಡಿ ರಾಜರುಗಳ ಆಡಳಿತಗೆ ಮಾಯಿರಸು ಜೈನ ಬಲ್ಲಾಳನ ಆಡಳಿತಗೆ ಒಳಗಾದಿತ್ತುಂಡು ಪಲ್ಪುನು ಮೂಲು ವ್ಯತ್ಯಸ್ತ ಪಾತ್ರಣ 23 ಜನಾಂಗಗಳು ವಾಸ ಮಲ್ತೊಂದುಳ್ಳೆ. ಉದಾಹರಣೆ ಶಿವಳ್ಳಿ ಪ್ರಾಣ್ಯರೇ, ಶಿವಪ್ರಾಣ್ಯರೇ, ಬಂಟ್ಯರೇ, ಪರಿವಾರ ಬಂಟ್ಯರೇ, ಪದಾರ್ಥಗಳು, ಆಚಾರ್ಯರು, ಮೊಗೇರ್ಲು, ನಲಿಕೆದಾಟರು, ಮಡ್ಡಳೆರು, ಮೂಲೆರು, ಬಾಕುಡೆರು, ಕೊರಗೆರು, ಮಲೆಕುಡಿಯರು, ಮುಯ್ಲಿಲು, ಉಜಾಲಿಲು, ಮಾಯಿಲರು, ಗಟ್ಟಿನಾಕ್ಳು, ಅರಸಬಲ್ಲಾಕ್ಳು ಇತ್ಯಾದಿ ಜನಾಂಗ ಸಮತುಲ್ಯ. ಡಾಕ್ಟರ್ ಸಿ ಬಾಲನ್ ರೇ ಗೌರವ ಸಂಪಾದಕತ್ವಡು ಜಿಲ್ಲಾ ಪಂಚಾಯತಿನ ನೇತೃತ್ವಡು 2017 ಕಾಸರಗೋಡ ತೌಳವ ಸಂಸ್ಕೃತಿ ಎಂಪಿನ ಉದರದ ಬೂಕುನು ಕನ್ನಡ ಮಲಯಾಳ ಭಾಷೆಡೆ ಕೊಲ್ಪುಗು ಕೊನತೇನೆ. ಮುಂದಟ್ಟು ತುಳು ಭಾಷೆ ಜನಾಂಗ ಆಚರಣೆಗಳನ್ನ ಸಮಗ್ರವಾದ ಪರಿಚಯ ಮುಂದೆ ಕಾಸರಗೋಡು ಕನ್ನಡ ಮಾತೃಭಾಷೆಯಾದ ಪಾತ್ರಣ ಕೋಟ
ಹವ್ಯಕ ಬ್ರಾಹ್ಮಣರು, ರಾಮರಾಜ ಕ್ಷತ್ರಿಯರು, ಆರ್ಯ ಮರಾಠ ಕ್ಷತ್ರಿಯರು, ಒಕ್ಕಲಿಗರು, ಮಾದಿಗರು ಇಂಪಿನ ಜನಾಂಗಗಳು ವಾಸ ಮತ್ತು ಗೌಡ ಸಾರಸ್ವತ ಕೊಂಕಣಿ, ರೋಮನ್ ಕೆಥೋಲಿಕ್ ಕೊಂಕಣಿ ಭಾಷೆ ಪಾತ್ರಗಳು ಅಕ್ಕಲ್ಲ ಉಳ್ಳೆ ಮಲಯಾಳ ಪಾತ್ರನ ವಿವಿಧ ಜನಾಂಗದ ದಾಖಲು ಯಾರಿ ಉರ್ದು ಭಾಷೆ ಪಾತ್ರನಕ್ಕಲ್ಲ ಒಟ್ಟಿಗೆ ಸೇರ್ದು ಬದುಕೊಂಡು ಉಳ್ಳೇದು. ಇಂಚಾದು ಕಾಸರಗೋಡು ಒಂದು ಮಿನಿ ಇಂಡಿಯಾ ಉಂಟು. ಉಂಟು ತುಳುವೇರು ತಮ್ಮ ಸಂಸ್ಕೃತಿ ಭಾಷೆನೆ ಒರಿತೊಂದು ಬದುಕೊಂಡು ವಿವಿಧ ಊರು ಪುದರು ಉದಾಹರಣೆ ನಡ್ಕ ಚುಕ್ಕಿ ನಡಕ ಉಕ್ಕಿ ನಡಕ ತುಳುತ್ತ ಕಮ್ಮೆನ ಆ ಪೂದರಟ್ಟು ಉಂಟು. ಆಚಾರ ವಿಚಾರಗಳು ಕೃಷಿ ಸಂಸ್ಕೃತಿಯ ಪ್ರಭಾವಲ ಉಂಟು. ಊರದ ಜಾತ್ರೆ ನೇಮ ಅಗೆಲೆ ತಂಬಿಲ ಮಾತ ತುಳಿತ ಸಂಸ್ಕೃತಿನ ಬಿಂಬಿಸುವುದುಂಟು. ಕೋಲ ಅಂಕ ಆಯನ ದೈವಾರಾಧನೆ ಕಬಲ ಇತ್ತ ಮೂಲ ನಡಪುಂಟು. ತುಳು ಜಾನಪದ ಕಾಸರಡು ತುಳು ಬೇರೆ, ಕಾಸರದ ತುಳು ಬೇರೆ. ತುಳು ಭಾಷೆ ಪಕ್ಕ ಜನಪದ ಕವಿಗಳನ್ನು ಬೊಡಿಚಿನಾತ್ ಕೊಡುಗೆ ಕೊಡ್ತಾರೆ. ಕೃಷಿ ಪ್ರಧಾನವಾಯಿನ ನಟಿ ಬೆಳೆದ ಸಂದರ್ಭಗಳು ಊರುತ ಅರಸರಾಯಿನ ಕುಂಬಳೆ ಹಾಜರನ ವಿಚಾರವಾದ ಕವಿತಲು ಧಾರಾಳ ಉಂಟು. ನೇಜಿ ತಿಕ್ಕುನಾಗ ನಡ್ನಾಗ ಪಂಪಿನ ಪದೋಕ್ಳು ಇತ್ತೆಲ್ಲ ಪಣೊಂದುಲ್ಲೆ. ಉದಾಹರಣೆ ಓ ಬೇಲೆ ಓ ಬೇಲೆ ಓ ಬೇಲೆ ಓ ಬೇಲೆ ಸೋನೆ ಬಂಡೋಡೆ ಬಲ್ಲೆಯ ಓ ಬೇಲೆ ಸೋಬಾನೆ ಬಂಡೋಡೆ ಬಲ್ಲೆಯ ಕುಂಬಳೆತ ಅರಸುಗ ದಾನೆ ಮಾತಾ ಕಾಣಿಕೆ ಓ ಕುಂಬಳೆತ ಅರಸುಗ ಕುಂಬುಡೋ ಕಾಣಿಕೆ ಓ ಕುಂಬಳೆತ ಅರಸುಗ ದಾನೆ ಮಾತಾ ಕಾಣಿಕೆ ಓ ಕುಂಬಳೆತ ಅರಸುಗ ಕೆಂಬಳೆ ಕಾಣಿಕೆ ಓ ಕುಂಬಳೆತ ಅರಸುಗ ದಾನೆ ಮಾತಾ ಕಾಣಿಕೆ ಓ ಕುಂಬಳೆತ ಅರಸುಗ ತಾರಾಯಿ ಕಾಣಿಕೆ ಇಂಚ ಮುಂದಡೆ ಸೊಪ್ಪು ಅತ್ತಂದ ಈಜೋ ಬಂದಿಗೋಣ ಮುಕ್ಕೊಂಜಿ ಪಾಪೋಣ ಓಲೆ ಪೋಯೆ ಮೂಲದ ಕಿನ್ನಿ ಎರ್ಗಳ ಪೇಟೆಗೆ ಪೋಡು ಕಿನ್ನಿ ಓಲೆ ಪೋಯೆ ಮೂಲದ ಕಿನ್ನಿ ಎರ್ಗಳ ಪೇಟೆಗೆ ಪೋಡು ಕಿನ್ನಿ ಉಳ್ಳ ಮುಂದರಿದೋಣ ಮುಕ್ಕೊಂಜಿ ಪದ್ಯಕ್ಕೆ ಗೋವಿಂದ ಬಾದನೆ ಗೋವಿಂದ ಬಾದನೆ ಅದನಿಗೆ ಚಾಲೆ ಪಾಯರೆ ಉದ್ದ ಉದ್ದ ಬಾದನೆ ಉಂಡೆ ಉಂಡೆ ಬಾದನೆ ಗೋವಿಂದ ಬಾದನೆ ಕಜಿಪುಗಡೆ ಬಾದನೆ ಗೋವಿಂದ ಬಾದನೆ ಹತ್ತೆ ಕೂದನೆ ಕುದುರೆ ಹತ್ತೆ ಕರಟೆ ಗೋವಿಂದ ಬಾದನೆ ಗೋವಿಂದ ಬಾದನೆ. ಒಂದು ಅಂತಂದ್ರೆ ಭೂತದ ಸಂಧಿ ಪಾಠಗಳು ಧಾರಾಳ ಉಂಟು. ಮುಂದೆನೆ ಮಾತ ಸಂಗ್ರಾಮದಿಂದ ಒಂಜಿ ಮಾ ಕಾವ್ಯನೇ ಆವು ದಲಿತ ವರ್ಗದ ಆಟಿಗಂಜೆ ಸೋಣದ ಜೋಗಿ ಕನ್ಯಾಪು ಮಾದಿರೋ ಇಂಚಿನ ಧಾರಾಳ ನಟಿಕೆಗಳನ್ನು ಮುಲ್ಪದ ತುಳುವೆರಡ ಉಂಟು. ಪಕ್ರಿ ಪಂಪಿನಾಯಣ ಪಕ್ರಿ ರಾಮಾಯಣನೇ ಶ್ರೀ ವೆಂಕಟರಾಜ ಪುಣಿಚಿತಾಯರ ಸಂಗಮತ್ತಿದ್ದೇನೆ. ಅತ್ತಂದೆ ನಿಚ್ಚನಿಗೆ ಗ್ರಾಮದ ಜನಪದ ಕಲೆಗಳು ಜನಪದ ಜೀವನ ಸಂಗ್ರಹ ಉಡುಪಿದ ಜಾನಪದ ರಂಗಕಲ್ಲ ಅಧ್ಯಯನ ಕೇಂದ್ರಗೆ ಕೊಡ್ತೇವೆ. ತುಳು ಗಂಟು ರಚನೆ ಕಾಸರಗೋಡದ ಜನಕುಲ ಕಾಸರಗೋಡದ ತುಳು ಶಬ್ದಲಿನ ಸಂಗಮ ಸೇರ್ಸಾದಿರಿ. ತುಳುಗಂಟದ ರಚನೆದ ಸಭಾ ಸಮಿತಿ ಪೆಟ್ಟು ಡಾಕ್ಟರ್ ಕಯ್ಯಾರ ಗಿರಿರೈ, ಡಾಕ್ಟರ್ ಎಂ ರಾಮ, ಡಾಕ್ಟರ್ ವೆಂಕಟರಾಜ ಪುಣಿಚಿತಾಯರು ತನ್ನವೇ ಆಯ್ನ ಪಾಲೆ ಕೊಡ್ತೇವೆ. ಸಂಪಾದನೆ
ಅಡೂರು ಡಾಕ್ಟರ್ ಪದ್ಮಾವತಿ ಕುನ್ನಾಯ, ಡಾಕ್ಟರ್ ಹರಿಕೃಷ್ಣ ಭಟ್ರು, ಪ್ರೊಫೆಸರ್ ಶ್ರೀನಾಥ್ ಸೇವೆ ಅಮೂಲ್ಯವಾಯಿತು ಎಂದು ಸಂತೋಷ. ತುಳು ಶಿಷ್ಟ ಸಾಹಿತ್ಯ ಪಂಪಿನ ಒಂದು ನಂಬಿಕೆ ಜನಕ್ಕುಡ ಇತ್ತು. ತುಳುನಾಡದ ಕಾಸರಗೋಡು ಕುಂಬಳೆಯ ಅರಸು ಜಯಸಿಂಹ ತುಳುಟೆ ಬರೆಪಾತಿನ ಕಲ್ಲು ಬರಹ ಅಥವಾ ಶಾಸನ ಅನಂತರ ಕೇವೂರುಡು ಗೋಸಾಡಡು ಸಿಕ್ಕಿ ಕಾರಣ ತುಳುನಾಡದ ಚರಿತ್ರೆನೇ ಪಿಡಿಯರೆ ಸಹಾಯ ಆಪುಂಡು. ಕವಿತೆಲು ಕಾಸರಗೋಡು ಜನಕ್ಕಳು ಬರೀನ ತುಳು ಕವಿತೆಲು ಕ್ರಿಸ್ತ ಶಕ 1935 ಡಾಕ್ಟರ್ ಕಯ್ಯಾರ ಕೆಂಜಂಡ್ರ ಇಕ್ಳು 1ನೇ ಪಂಪಿನ ತುಳು ಕವಿತಾ ಸಂಕಲನ ಅಚ್ಚಿ ಮಲ್ತಿದರು. ಬಾಡೂರು ಜಗನ್ನಾಥರ ಶೆಟ್ಟಿಗಳು ಸತ್ಯದ ಚಿತ್ತೋ ತುಳು ಪದ್ಯ ಸಂಕಲನ ಪ್ರಕಟವಾದದ್ದು. ದಿವಂಗತ ವೆಂಕಟರಾಜ ಕುಣಚಿತ್ತಾಯರು ಬಹುಭಾಷಾ ವಿದ್ವಾಂಸರು, ಸಂಶೋಧಕರು. 6 ತುಳು, ಕನ್ನಡ, ಸಂಸ್ಕೃತ, ಹಿಂದಿ ಭಾಷೆಡು ನಾನಾ ಕೃತಿಗಳ ರಚನೆ ಮಲ್ತಿದರು. ಮುಲ್ಪಯಾನೆ ಆರನ ಆಲಡೆ ಬನ್ಪಿನ ತುಳು ಭಾವಗೀತೆಲ್ನ ಗೊಂಚಲು ಐಟ್ಟು ಒಂಜಿ ಪದ್ಯದ 2 ಸಾಲಿನ ಪನಿಯರೆ ಯಾನೆ ತಯಾರಾಪ. ಬಾನಾಮದಿ ಮಾಲೆ ಪೊರ್ಲು ಮೋನೆಗೆ ಏರು ಕೂಲಿತೆ ತೇರೋ, ಬಾನಾಮದಿ ಮಾಲೆ ಪೊರ್ಲು ಮೋನೆಗೆ ಏರು ಕೂಲಿತೆ ತೇರೋ, ಬನದ ಗುಳಿಗಾಗ ಕೆಂಪು ಕುರುದಿಡು ಏರು ತರ್ಪಣ ಕೊರಿಯೇರೋ, ಬನದ ಗುಳಿಗಾಗ ಕೆಂಪು ಕುರುದಿಡು ಏರು ತರ್ಪಣ ಕೊರಿಯೇರೋ ಪಂಡು ತುಳುನಾಡ್ದ ಬಯ್ಯದ ಪೊರ್ತುನು ವರ್ಣಿಸಿದರು. ತುಳು ಧಾತುಕೋಶ ವಂಜನೆ ಸಂಪಾದನೆ ಮಲ್ತೇರು ಪಂಪಿನವು ನಂಗೆ ಸಂತೋಷದ ವಿಚಾರ. ಗಣಪತಿ ದಿವಾಣರು ಮೀಸೈತಿ ಆಣುಗಳು ಪಂಪಿನ ಒಂಜಿ ಕವಿತೆಡು ಮೀಸೈತಿ ಆಣುಗಳು ತುಳುನಾಡು ಡಿಜ್ಜೆರೋ, ಮೀಸೈತಿ ಆಣುಗಳು ತುಳುನಾಡು ಡಿಜ್ಜೆರೋ, ಉಳ್ಳೆರಪ್ಪ ಉಳ್ಳೆರೆ ನಿದ್ರೆ ತೂಕೊಂದು ಉಳ್ಳೆರು, ಉಳ್ಳೆರಪ್ಪ ಉಳ್ಳೆರೆ ನಿದ್ರೆ ತೂಕೊಂದು ಉಳ್ಳೆರು ಎಂದು ಮಾಡುತ್ತೇವೆ. ಕುದುರೆಪಾಡಿ ಜಗನ್ನಾಥ ಆಳ್ವೇರು ಗೀತೆ ಮಲ್ಲಿಗೆ ತುಳು ಕವಿತೆಲ್ನ ಗೊಲ್ಪು ಕೊಡ್ತೇವೆ. ಅವು ತುಳುಕೊಂಜಿ ಪೆರ್ಮೆ. ಪುಂಡೂರು ದಾಮೋದರ ಪುಣಿಚಿತ್ತಾರೆ ತುಳುಟ್ಟು ಲಾವಣಿಲೆನು ರಚನೆ ಮಲ್ತಿದ್ದಾರೆ. ಅತ್ತಂದೆ ಕುಂಬಳೆ ಸೀಮೆದ ಚರಿತ್ರೆ ಬರೆತಿನ ಮಾಮಲ್ಲ ಕಜ್ಜಾರೆನು. ಜತ್ತಿ ಈಶ್ವರ ಭಾಗವತರು ತುಳು ಕೀರ್ತನ ಮಾಲೆ ಪ್ರಕಟಣೆ ಮಲ್ತಿನವು ಕೊಂಜಿ ಕೃತಿ. ಡಾಕ್ಟರ್ ವಸಂತ ಕುಮಾರ ಪೆರ್ಲ ಆಕಾಶವಾಣಿ ನಿರ್ದೇಶಕರಾದ ಕನ್ನಡ ಭಾಷೆಡ ಸುಮಾರು 27 ಕೃತಿಗಳನ್ನೇ ಕೊಣತೇನೆ. ತುಳುಟ್ಟು 1 ಕೃತಿಗಳು ರಚನೆ ಮಲ್ತಿದ್ದಾರೆ. ಪಂಡ 6 ತುಳುಕು ಮಾಮಲ್ಲೆ ಕೊಡುಗೆ ಕೊಡ್ತೇರೆಂದು ಪನೋಲಿ. ಪ್ರಾತಿನಿಧಿಕ ತುಳು ಕವಿತೆಗಳು, ಪ್ರಾತಿನಿಧಿಕ ತುಳು ಕಥೆಗಳು, ದುತ್ತೈತ ಕವನ ಸಂಕಲನ, ತುಳು ಕಾವ್ಯ ಸಮೀಕ್ಷೆ, ಇಂಚಿಪದ ತುಳು ಕವಿತೆಗಳು, ವ್ಯಕ್ತಿ ಚಿತ್ರಗಳಾಯಿನಂಚಿನ ಡಾಕ್ಟರ್ ಪಿ ಗುರುರಾಜ ಭಟ್ರೇನ ನೆಲ ಸಂಸ್ಕೃತ ಭೂಮಿಪುತ್ರೆ ಆಯ್ನಾಟ ಪಳತರ ಕೇಶವ ಭಟ್ರನ ಕೃತಿಗಳೇನೆ ಬೋಲ್ಪುಗೆ ಕೊನತೇರು. ಒಂದು ಆರಿನ ತುಳು ಬರವುಗು ಸಾಕ್ಷಿ. ಕಾಸರಗೋಡುದಾರೆ ಆಯಿನ ಮಾಮಲ್ಯ ವಿದ್ವಾಂಸೆ ಪತ್ರಕರ್ತೆ ರಾಯಿನ ಮಲಾರ್ ಜಯರಾಮ್ ರೈಕುಳು ಓಡು ನಮ್ಮೊಂಜಿ ತುಳುನಾಡು ಕೃತಿ ರಚನೆ ಮಲ್ತದು. ಅತ್ತಂದೆ ಆರ್ನ ಕವಿತೆಲು ವಿಚಾರವಂತ ಲೇಖನಲು ಕನ್ನಡ ಇಂಗ್ಲಿಷ್ ಭಾಷೆ ಪ್ರಕಟವಾದುಂಡು. ಪುರಾತನ ತುಳುನಾಡುದ ಜನಾಂಗಗಳ ಹಿನ್ನೆಲೆ ಕೊಕ್ಕ ಸಂಬಂಧಕ್ಲು ಪಂಪಿನ ಸಂಶೋಧನಾತ್ಮಕ ಕೃತಿನ ಬರೆಯಿನ ಕೇಶವ ಶೆಟ್ಟಿ ಆದೂರು 6 ಅವು ಅತ್ತಂದೆ ಒಡಿತನಾಥ್ ತುಳು ಲೇಖನವನ್ನು ಬರೆಯುತ್ತೇವೆ. ಪಂಪಿನವು ಕಾಸರಗೋಡು ಪೆರ್ಮೆದ ವಿಷಯ. ಕಾಸರಗೋಡು ಕೇರಳಕ್ಕೆ ಸೇರ್ದು ಪೋಯಿನ ಸಂದರ್ಭಡು ತುಳುವೇರೆ ಆಯಿನಂಚಿನ ನಮ್ಮ ಪೆರಡಾಲ ಕೃಷ್ಣಯ್ಯರು ಅವಳವರೇ ನಿಮ್ಮಗೇಕೆ ಮೌನ ಎನ್ನುವ
ಒಂದು ಕವನೊಡು ಕಾಸರಗೋಡು ಕರ್ನಾಟಕದೇ ಉಪ್ಪೊಡು ಪನ್ಪಿನ ಆಶಯನು ಆರು ತುಳುವರೆ ಐನ ಆರು ಬರೆದಿರುವಂತ ನಂಗೆ ಬಾಮಲೆ ಸಂಗತಿ. ರಾಧಾಕೃಷ್ಣ ಉಳಿಯತಡ್ಕ ಮೇರೆನ ತುಳು ಕವಿತೆಲು ಆಕಾಶವಾಣಿയുടെ ಪ್ರಸಾರವಾದ ಉಂಟು. ತುಳುನಾಡು ತುಳುಕೂಟ ತೆಂಬೆರೆ ಪತ್ರಿಕೆಲು ಬರಂದುಂಡು. ಬದ್ಯಡ್ಕದ ಅಂಬೇಡ್ಕರ ವಿಚಾರ ವೇದಿಕೆದ ಮುಖಾಂತರ MS ಶೇಖರ್ ಸುಂದರ ಬಾರಡ್ಕ ತುಳುಕು ಬೋಡಾದು ಭಾರಿ ಸೇವೆ ಮಾಡ್ತಿದ್ದಾರೆ. ತುಳುಟ್ಟು ಸಾಕ್ಷರತಾ ಆಂದೋಲನದ ಸಮಯಡ್ ಗುರು ರಂಗಯ್ಯ ಬಲ್ಲಾಳರು ಕವಿತೆಲು ರಚನೆ ಮಾಡ್ತಿದ್ದಾರೆ. ಪ್ರವೀಣ್ ರಾಜ್ ಮಂಜೇಶ್ವರ ಪನ್ಪಿನಾರು ತುಳು ಕ್ಯಾಲೆಂಡರ್ ಅಚ್ಚಿ ಮಲ್ತದೆ ಮಾತರ್ಗಳ ಪಟ್ಟದೇರು. ಕನ್ನಡ ಕಾರವಲಡು ತುಳುತ್ತ ಅಂಕಣ ಪ್ರಾರಂಭ ಮಲ್ತಿನಾರು BP ಶೇಣಿ ಮೇರ್. ಪತ್ರಿಕೆಡು ತುಳು ಅಂಕಣಗಾರರಾದ ಇತ್ತೆಲ ಬರಪಿನಾರು ಸತೀಶ್ ಸಾಲಿಯಾನ್ ಪನ್ಪಿನಾರು. ಸಾಮಾಜಿಕ ರಾಜಕೀಯ ಕ್ಷೇತ್ರಡು ಸಾಧನೆ ಮಾತನಾಕ್ಲು ಭಾರಿ ಮಲ್ಲಾಕ್ಲು ಉಳ್ಳೇರು. ಕಳ್ಳಿಗೆ ಮಹಾಬಲ ಭಂಡಾರಿ, UP ಕುಣಿಕುಳ್ಳಾಯರು, I ರಾಮರೈ, M ರಾಮನ್ ರೈ ಅತ್ತಂದೆ ಇತ್ತೆಲ ಜಿಂಜ ಜನ ತುಳುವೆರು ಸಾಮಾಜಿಕ ರಾಜಕೀಯ ಕ್ಷೇತ್ರಡು ಬೆಂದೊಂದುಳ್ಳೆ. TAN ಕಂಡಿಗೆ ತುಳುಟ್ಟು ಕಾವ್ಯರಚನೆ ಮಲ್ತೇನೆ ಅಗರ್ ತಿರ್ಗಾಸ್ ಮನ್ಪಿನೋ ಬುಕ್ಲೆನು ಕನತೇನೆ. ಡಾಕ್ಟರ್ ರಾಧಾಕೃಷ್ಣ ಬೆಳ್ಳೂರು ಒಕ್ಕ ಧನಂಜಯ ಕುಂಬಳೆ ಪಳಂತುಳು ಕಾವ್ಯಗಳನ್ನು ನನ್ನ ವಿಚಾರಗಳು ಸಂಶೋಧನೆ ಮಲ್ತದೆ ಡಾಕ್ಟರೇಟ್ ಪದವಿ ಪಡೆತೇನೆ. ತುಳು ಲಿಪಿ ಛಂದಸ್ಸ ಬಗ್ಗೆ ಎಲ್ಲ ಅಧ್ಯಯನ ಮಲ್ತಿದ್ರು. ಕೂಡ್ಲುದ KT ಗಟ್ಟಿ ಕನ್ನಡ ಕಾದಂಬರಿ ಕ್ಷೇತ್ರದ ಮಾಮಲ್ಲೆ ಬರಹಗಾರ. ಆರು ಬರೆಯಿನ ಕೇಂದ್ ಪಾತೆರ್ದು ಓದುದು ಬರೆದ ಕಲ್ಪುಲೆ ಲರ್ನ್ ತುಳು ನ್ಯಾಚುರಲಿ ಪನ್ಪಿನ ಕೃತಿ ರಚನೆ ಮಲ್ತದ್ನ ಇನ್ನು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ 2007 ಪ್ರಕಟ ಮಲ್ತುಂಡು. ತುಳುಟ್ಟು ಕಾದಂಬರಿನ ಬರೆನಾಕ್ಲು ಒರಿಯೆ ನಮ್ಮ ಡಾಕ್ಟರ್ ಮಹಾಲಿಂಗ ಭಟ್ರು ಕೋಳೂರ್ದಾರು. ನಾಣಜ್ಜರು ಸುಧ ದೀರ್ಘಾಯರು ಪನ್ಪಿನ ಒಂಜಿ ಕಾದಂಬರಿ ಆರು ಬರೆತ್ರಿ. ಧರ್ಮಚಾವಡಿ ಪನ್ಪಿನ ಕಾದಂಬರಿ ಬರೆನಾರು ಶ್ರೀನಿವಾಸ ಆಳ್ವ ಕಳತ್ತೂರು. ಮೇರನ ಕೃತಿ ತುಳುನಾಡದ ಸಂಸ್ಕೃತಿ ಆಚಾರ ವಿಚಾರ ಕಟ್ಟಲದ ಮಿತ್ತು ಬೊಲ್ಪು ಕೊರ್ಪುಂಡು. ರಾಜಶ್ರೀ ಟಿ ರೈಲ ತುಳುಕು ಬೋಡಿನಾಥ್ ಬೆಂದಿನಾರು. ತುಳುಟ್ಟು ಬತ್ತಿನ ಶಾಸನವನ್ನು ಓದಿನ ಡಾಕ್ಟರ್ ರಾಧಾಕೃಷ್ಣ ಬೆಳ್ಳೂರು ಕನ್ನಡ ತುಳುತ ಸಾಹಿತಿ, ಕವಿ, ಸಂಶೋಧಕೆ. ಕಾಸರಗೋಡದ ಸರ್ಕಾರಿ ಕಾಲೇಜಿನ ಉಪನ್ಯಾಸಕರಾದ ಪುನಃ ಮೇರೆ ತುಳುಕಾದು ತುಳು ಲಿಪಿ ಪರಿಚಯ ಪನ್ಪಿನ ಬೂಕು ಆರೆನ ಮುತಾಲಿಕಡೆ ತಯಾರು ಮಲ್ತದೆ. ಕರ್ನಾಟಕ ತುಳು ಸಾಹಿತ್ಯ ತುಳು ಅಕಾಡೆಮಿ 2007 ಅದು ಐನೆ ಪ್ರಕಟ ಮಲ್ತುಂಡು. ಬೊಕ್ಕ ಯಕ್ಷಗಾನ ಕ್ಷೇತ್ರದ ಕುಂಬಳೆ ಸೀಮೆತ ಗಂಡು ಕಲೆ ಯಕ್ಷಗಾನ. ಕುಂಬಳೆ ಮುಟ್ಟದ ಶೇಡಿಕಾವುದ ಅಲ್ಪನೆ ಶೇಡಿಗಾವದ ಸಮೀಪ ವಾಸ ಮಲ್ತೊಂದಿದ್ದಿನ ಶಿವಬ್ರಾಹ್ಮಣರಾಯಿನ ಕವಿ ಪಾರ್ಥಿ ಸುಬ್ಬೆ ಯಕ್ಷಗಾನದ ಪಿತಾಮಹೆ ಎಂದು ಉದರಿ ಪಡೆಯಿನಾಯಿ. ಪಾರ್ಥಿ ಸುಬ್ಬೆ ಯಕ್ಷಗಾನದ ಪ್ರಸಂಗಾರ್ತ್ರೆ. ಕುಂಬಳದ ಗೋಪಾಲಕೃಷ್ಣನ ಪರಮ ಭಕ್ತೆ. ಆಯನ ಮಾತೃಭಾಷೆ ತುಳು. ರಾಮಾಯಣದ ಕೆಲವು ಪ್ರಸಂಗಗಳಾಯಿನ ಪುತ್ರಕಾಮೇಷ್ಟಿ, ಪಂಚವಟಿ, ವಾಲಿಸುಗ್ರೀವರ ಕಾಳಗ, ಉಂಗುರ ಸಂಧಿ, ಸೇತು ಬಂಧನ ಇಂಚಿತ್ತಿ ಕೃತಿಗಳನ್ನು 6 ಪ್ರಸಂಗ ರಚನೆ ಮಾಡ್ತೇನೆ. ಅವು ತಂದೆ ಯಕ್ಷಗಾನದ ಸಭಾಲಕ್ಷಣದ ವಿಚಾರಡು ಗ್ರಂಥ ರಚನೆ ಮಾಡ್ತೇರು. ಅವು ಇತ್ಯದ ಜನಕ್ಲೆಗೆ ಒಂಜಿ ಮಾರ್ಗದರ್ಶನದ ಗ್ರಂಥ ತುಂಡು. ಕಣ್ವಪತಿ ಕೃಷ್ಣ ಇನ್ಪಿನ ಕಾವ್ಯನಾಮೋಡು 6 ಗ್ರಂಥಗಳನ್ನು ರಚನೆ ಮಾಡ್ತೇನೆ. 1887 ಇಸವಿಡು ಬಾಯಾರದ ಜತ್ತಿ ಸಂಕಯ್ಯ ಭಾಗವತರು ತುಳು ಭಾಷದ ತುಳು ಪಂಚವಟಿ, ವಾಲಿಸುಗ್ರೀವರ ಕಾಳಗೋ ಪನ್ಪಿನ ಪ್ರಸಂಗ ರಚನೆ ಮಲ್ತದರು. ವರ್ಕಾಡಿದ ಐತಪ್ಪೆರು
ರತ್ನಮಯೂರ ಅಥವಾ ಪೆರ್ಮೆದ ಬರ್ಮಯೆ, ಪಟ್ಟದ ವಿಸ ಅಥವಾ ಕೈದಾರೆ, ಮಂತ್ರ ಮಲ್ಲಿಗೆ ಪಂಪಿನ ತುಳು ಯಕ್ಷಗಾನ ಪ್ರಸಂಗ ರಚನೆ ಮಲ್ತಿದ್ರು. ಅವು ರಂಗ ಪ್ರಯೋಗಲ ಆತಂಡು. ಮೇಳಗಳ ವಿಚಾರ ಪಾತಿರ್ನಾಗ ಇಚ್ಲಾಂಪಾಡಿ ಮೇಳೋ ಬಾರಿ ಪುದರ್ ಪೋಯಿನ ಒಂಜಿ ಮೇಳೋ ಕಾಸರೋಡ್ದು. ಇಚ್ಲಂಪಾಡಿ ಬಂಟಮನೆತದಾಗ್ಲು ಐನು ಸ್ಥಾಪನೆ ಮಲ್ತೇರು. ಕಾಸರಗೋಡದ ತುಳು ಬ್ರಾಹ್ಮಣರಾಯಿನ ಶ್ರೀ ಕೂಡ್ಲು ಸುಬ್ರಾಯ ಶಾನುಭಾಗರು, ಗೋಪಾಲಕೃಷ್ಣ ಶಾನುಭಾಗರು, ಕುತ್ಯಾಳ ಶ್ರೀ ಗೋಪಾಲಕೃಷ್ಣ ಯಕ್ಷಗಾನ ಮಂಡಳಿದ ಸ್ಥಾಪನೆ ಮಲ್ತೇರು. ಯಕ್ಷಗಾನನ ಊರಿಡಿ ಪ್ರದರ್ಶನ ಜೋಡಾಟ ಸಹಿತ ಪ್ರಯೋಗ ಮಲ್ತಿನಾರ ನಾಲ್ಕು. ಅಲ್ಪ ಇತ್ತೆಲ ಮರತ್ತ ರಾಮ ಲಕ್ಷ್ಮಣನ ಕಿರೀಟ ಇತ್ತೆಲ ಉಂಡು ಬನ್ಪಿನು ನಂಗೆ ಬಾರಿ ಸಂತೋಷದ ವಿಚಾರ. ಮೇಳದ ತಿರುಗಾಟಲ ಇತ್ತೆಲ ನಡಪುಂಡು. ದೇಲಂಪಾಡಿದ ದಿವಂಗತ ವಾಸು ಅರಳಿತ್ತಾಯರು ಶ್ರೀ ಮಹಾಲಿಂಗೇಶ್ವರನ ಪರಮ ಭಕ್ತೆ. ಶಿವನಲಿಪುವೆರೆ ತೂಯರೆ ಪೋಯಿ ಬಲ್ಲೆ, ಶಿವೆ ನಲಿಪುವೆರು ತೂಯರೆ ಪೋಯಿ ಬಲ್ಲೆ ಪಂಪಿನ ಅಭಿನಯ ಅಂಕ ಪ್ರಾಶಸ್ತ್ಯ ಇತ್ತಿನ ಕೃತಿ ರಚನೆ ಮಲ್ತಿದ್ದರು. ಎಡನೀರು ಮಠದ ಶ್ರೀ ಶ್ರೀ ಕೇಶವಾನಂದ ಭಾರತಿ ಸ್ವಾಮಿಲು ಸ್ವತಃ ಸಂಗೀತಗಾರೆ, ಯಕ್ಷಗಾನ ಭಾಗವತಿಯರು. ಎಡನೀರು ಮೇಳ ಕಟ್ಟದ ಯಕ್ಷಗಾನ ಬೋಡಿತಿನಾದ ಬೆಂಬಲ ಕೊರಿನಾರು. ಇತ್ಯದ ಸ್ವಾಮಿಲು ಶ್ರೀ ಶ್ರೀ ಸಚ್ಚಿದಾನಂದ ಭಾರತೀಯರು ಐನೇ ತುಂಬರ್ಸೊಂದು ಪೋಂದುಳ್ಳರು. ಉಳಿಯದ ದಿವಂಗತ ವಿಷ್ಣು ಆಶ್ರಯರು ತನ್ನ ಜೀವನವನ್ನು ಯಕ್ಷಗಾನಗಾದ ಮುಡಿಪಾದ ದೀನಾರು. ವಾರ ವಾರ ಯಕ್ಷಗಾನ ತಾಳಮದ್ದಳೆ ಕೂಟ ಇತ್ತೆಲ ನಡತೊಂದುಂಡು. ಇತ್ಯದ ಬ್ರಹ್ಮಶ್ರೀ ತಂತ್ರಿ ಉಳಿಯತ್ತಾಯ ವಿಷ್ಣು ಆಶ್ರಯರು ಮುಂದೆತ ಬೆಂಬಲ ಕೊರೊಂದುಳ್ಳರು. ಕೊಲ್ಲಂಗಾನದ ಬ್ರಹ್ಮಶ್ರೀ ತಂತ್ರಿ ದಿವಂಗತ ಅನಂತ ಪದ್ಮನಾಭ ಉಪಾಧ್ಯಾಯರು ಪಟ್ರೆದ ಶ್ರೀ ಗಣಪತಿ ಪುಣಿಚಿತಾಯರ ಸಹಕಾರಡು ಕೊಲ್ಲಂಗಾನ ಮೇಳದ ಸ್ಥಾಪನೆ ಆದ ತಿರುಗಾಟ ಮತ್ತೊಂದು ಬತ್ತುದರು. ಇತ್ತೆ ಐನೆ ಶ್ರೀ ಬ್ರಹ್ಮಶ್ರೀ ಗಣಾದಿರಾಜ ತಂತ್ರಿಗಳು ದುಂಬರ್ಸೊಂದು ಬರೋದುಳ್ಳರು. ಆ ಮೊದಲಡೆ ಚಿಕ್ಕ ಮೇಳಲ ಊರು ತಿರುಗೊಂದುಂಡು. ಮಲ್ಲದ ಶ್ರೀ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರದ ಮೊದಲಡೆ ಬ್ರಹ್ಮಶ್ರೀ ಆನೆ ಮಜಲು ವಿಷ್ಣು ಭಟ್ಟೆರನ ನೇತೃತ್ವದ ಮೇಳ ನಡೆದೊಂದುಂಡು. ಬುಕ್ಕೊಂಜಿ ವಿಷಯದಾನೆ ಬಂಟ ಕರ್ನಾಟಕದ ಹೆಚ್ಚಿನ ಮೇಳೋಡು ತುಳು ಕನ್ನಡ ಯಕ್ಷಗಾನೋಡು ಮುಮ್ಮೇಳ ಹಿಮ್ಮೇಳ ಹಿಮ್ಮೇಳದ ಕಲಾವಿದರಾದ ಬೆನ್ನಿ ಬೆಂದೊಂದು ಉಳ್ಳೇರಿ ಪನ್ಪುಣ ಹೆಚ್ಚ ಕಾಸೋಡದಾಗ ಪನ್ಪುಣ ಎಂಕ್ಲೆಗೆ ಪೇರ್ಮೆ. ದೇವಗಾನದ ಕೃಷ್ಣ ಭಟ್ರಿನ ನೇತೃತ್ವೋಡು ಯಕ್ಷಗಾನದ ವೇಷಭೂಷಣ ತಯಾರಿಲ ಮಾಮಲ್ಯ ಕೆಲಸ ಅವೊಂದುಂಡು. ಆರನೊಟ್ಟಿಗೆ ನರಸಣ್ಣ ಜನಾಂಗ ಅಂತ ಪುರುಷರು ಯಕ್ಷಗಾನ ವೇಷಭೂಷಣ ತಯಾರಿಡು ಇತ್ತೆಲ ಉಳ್ಳೆ. ಯಕ್ಷಗಾನ ಬೊಂಬೆಯಾಟ. ಯಕ್ಷಗಾನ ಬೊಂಬೆಯಾಟ ಕುಂಬಳೆ ಸೀಮೆಡು ತುಂಬು ಇತ್ತುಂಡು ಕುಳ್ಕೂರುದ ಜಗಜಟ್ಟಿ ಬಾಚೆ ಪನ್ಪುನಾಯೆ ಬೊಂಬೆ ಕೆತ್ತುನ ಒರಿಯೆ ಕಲಾವಿದೆ ಆತ ಇತ್ತೆಂದು ಪಂಡನ ವಿಚಾರಲ ಬರ್ಪುಂಡು. ಬೆದ್ರಡ್ಕದ ಹೂಮಾಣಿ ಕಿನ್ನಿಮಾಣಿ ಬಂಡಿ ರಚನೆ ಆಯನೆ ಮಲ್ತಿಂದೆಂದು ಚರಿತ್ರೆ ಪನ್ಪುಂಡು. ತುಳುನಾಡದ ಅಗೋಳಿ ಮಂಜನನ ಲೆಕ್ಕೋ ಓರ್ವ ಸಾಹಸಿಗೆ ಜಗಜಟ್ಟಿ ಬಾಚೆ ಮಾಯಿ ಪಾಡಿದ ತೋಡುಗೆ ಪಾಪಕಲ್ಲೆ ಪಾಡಿನಾಯೆ ಕುತ್ಯಾಳ ಶ್ರೀ ಗೋಪಾಲಕೃಷ್ಣ ದೇವಸ್ಥಾನದ ಬೆಡಿಕಟ್ಟೆದು ಉಪ್ಪಿನ 4 ಮೈದ ವೀರಗಲ್ಲನೆ ತುಂಬುದು ಕೊಡ್ತಿನಾಯೆಗೆ ಮಾಯಿಪಾಡಿ ರಾಜೇರ್ನ ಆಸ್ಥಾನೋಡು ಕುತ್ತಿನಾಯೆ ಶ್ರೀ ನಮ್ಮ ಜಗಜಟ್ಟಿ ಬಾಚೆ. ಕಾಸರಗೋಡದ ದಿವಂಗತ ಲಕ್ಷ್ಮೀನಾರಾಯಣಯ್ಯ ದಿವಂಗತ ವೆಂಕಟಕೃಷ್ಣಯ್ಯ ಮೇರನ ವಂಶಜರಾಯಿನ ಶ್ರೀ ಕೆ.ವಿ. ರಮೇಶರು ಆರನ ಕುಟುಂಬದಾಗ್ಲನ್ನ ಸೇರಿಕೆಡೆ ಶ್ರೀ ಗೋಪಾಲಕೃಷ್ಣ ಯಕ್ಷಗಾನ ಬೊಂಬೆಯಾಟ ಸಂಘ ತೆಂಕುತಿಟ್ಟದು ಸ್ಥಾಪನೆ ಮಲ್ತದು ಇತ್ತೆಲ್ಲ ನಡತುಂಡು. ದೇಶ ವಿದೇಶೋಡು ಸುಮಾರು 5,000 ಹೆಚ್ಚು ಪ್ರದರ್ಶನ ಕೊಡ್ತೇರು. ಏಕೈಕ ತೆಂಕುತಿಟ್ಟದ ಏಕೈಕ ಕನ್ನಡ ಯಕ್ಷಗಾನ ಬೊಂಬೆಯಾಟ ಸಂಘ ಕಾಸರೋಡು ದಾಖಲೆನೋ ಕಂಪನಿಗೆ ಎಂಕ್ಲೆಗೆ ಬಾರಿ ಹೆರ್ಮೆ ಆಪ. ನಾಟಕ ಕಾಸರಗೋಡದ ಶ್ರೀ ಉದಯಶಂಕರ್ ಎನ್ನೆ ಬರೆತಿನ ಪೂಜೆಗಾವಂದಿ ಪೂ ದಾರದಾಂತಿ ಮದಿಮೆ ಮಾಜಂದಿ ಪ್ರೀತಿ ನಾಟಕಗಳಿಗೆ ದಿವಂಗತ ರತ್ನವರ್ಮ ಹೆಗ್ಗಡೆ ಸ್ಮಾರಕ ನಾಟಕ ಪಂತೊಡು ಇನಾಮು ತಿಕ್ಕುತುಂಡು. ಅವು ಅತ್ತಂದೆ ಕಣ್ಣೀರ್ದ ಕಡಲು
ಮೋಕೆದ ಮದ್ಮೆ ಮೋಕೆದ ಬಿಲೆ ಜ್ಯೋತಿ ಬೆಳಕುಂಡು ಅಮ್ಮ ತುಳಸಿ ಮನಸ್ಸೇ ಈ ಸಾಕ್ಷಿ ನಾಟಕಗಳನ್ನ ರಚನೆ ಮಲ್ತದು ಅವತ್ತೊಂದೈನೆ ನವರಂಗ ಆರ್ಟ್ಸ್ ಗಾಂಧಿನಗರ ಕೊಲ್ಲಂಗಾನ ಪಂಪಿನ ಸಂಸ್ಥೆದ ಮೂಲಕ ರಂಗ ಪ್ರವೇಶ ಕೊಡ್ತೇವೆ. ಮಧೂರದ ಮುಟ್ಟದ ರಾಮ್ ಯಲ್ಲಂಗಳ ಒರಿಯೇ ನಾಟಕಲಾಗಿದೆ. ವ್ಯಂಗ್ಯ ಚಿತ್ರಗಾರಿ ವೃತ್ತಿಡ್ ವಾಮಂಜೂರು ಅಧ್ಯಾಪಕಿ ತುಳು ಭಾಷೆಡ್ ದೀಪ ಶಿವಕೊರಿನ ಸೌಭಾಗ್ಯ ಹೂ ಮನಸ್ಸು ಪಂಪಿನ ನಾಟಕ ರಚನೆ ಮಲ್ತಿದರು. ಐತಪ್ಪ ವರ್ಕಾಡಿ ನೀತಿಯತ್ತು ಪ್ರೀತಿ ಪಂಪಿನ ನಾಟಕ ರಚನೆ ಮಲ್ತಿದರು. ತಾರಾನಾಥ ಮದ್ದೂರು ಬ್ರಹ್ಮೆ ಬರೆದಿನ ಬರವು ಕಣ್ಣೀರದ ಕಾಣಿಗೆ ಮುಳ್ಳುದ ಮಲ್ಲಿಗೆ ಸಾಮಾಜಿಕ ನಾಟಕಗಳ ರಚನೆ ಮಲ್ತಿದರು. ಅತ್ತಂದೆ ನಾಗಬ್ರಹ್ಮನ ಲೀಲೆ ಧರ್ಮಕ್ಷೇತ್ರೋ ಪಂಪಿನ ತುಳು ಜನಪದ ನಾಟಕಗಳನ್ನು ರಚನೆ ಮಲ್ತಿರು. ನಳದಮಯಂತಿ ಪೌರಾಣಿಕ ಕರ್ನಾಟಕ ಪೌರಾಣಿಕ ನಾಟಕ ರಚನೆ ಮಲ್ತದೆ. ಅವು ಬಹಳ ಪ್ರಸಿದ್ಧಿಗೆ ಬರ್ತದುಂಟು. ದಿವಂಗತ ಮಾನ್ಯ ವೆಂಕಟರಾಯರು ವಿಪಿಸಿ ಪ್ರಕಾಶನದ ಮೂಲಕ ಅಥವಾ ಮುಖಾಂತರ 14 ತುಳು ನಾಟಕ 7 ತುಳು ಪ್ರಸಂಗಗಳನ್ನು ಪ್ರಕಟ ಮಲ್ತಿದ್ದಾರೆ. ಭೂತಾರಾಧನೆ ಕಾಸರಗೋಡು ಪ್ರಮುಖವಾದ ಸೀಮೆದ 4 ದೈವಸ್ಥಾನಗಳುಳ್ಳ பூமாணி ಕಿನಿಮಾಣಿ ದೇವಸ್ಥಾನಗಳು ಗುತ್ತಿಗೆ ಪೈಕ ಅಂಬಿಲಡ್ಕ ಬೆದರಡ್ಕ ಅಡು ಆಯನ ನಡಪುಂಡು. ಕುಂಬಳೆ ಸೀಮೆದ ಪರವೆ ಪಂಬದೆ ನಲಿಕೆದಾಗ್ಲು ಭೂತಾರಾಧನೆ ಮತ್ತೊಂದು ಬರ್ಪೇರು. ಪ್ರಮುಖವಾದ ಬೆರಡ್ಕತಾಯೆ ಧೂಮಾವತಿ ಕುಂಜಮ್ಮಾಚಾರ್ತಿ ಕುಂಡಂಗರ ರಾಜರಾಜೇಶ್ವರಿ ದೈವ ವೀರಣ್ಣಾಳ್ವ ದೈವ ಗುಳಿಗ ದೈವಲನೆ ಕಟ್ಟುದು ಸೇವೆ ಆಗ್ತದೆ. ನಾನಾ ದೈವಲು ಆಚರಣೆಗಳು ಅತ್ತಂದೆ ಮತ ಸೌಹಾರ್ದದ ಪರವಾದ ಪ್ರತ್ಯೇಕವಾದ ಉದ್ಯಾವರ ಮಾಡೋಡು ಆರಿಕಾಡಿದ ಆಲಿ ದೈವದ ಭೂತಾರನ್ನೆಲ್ಲ ನಡ್ತೊಂದು ಬರ್ಪುಂಡು. ಅಂಕ ಆಯನೋ ಅತ್ತಂದೆ ಅಣ್ಣ ತಮ್ಮ ಜೋಡುಕೆರೆ ಕಂಬುಳಲ ನಡ್ತು ಬರ್ಪುಂಡು. ಕುಂಬಳೆ ಸೀಮೆಟ್ ಒಂಜಿ ಕಾರ್ಯ ಕುಂಬಳೆ ಸೀಮೆಟ್ ಒವೇ ಒಂಜಿ ಕಾರ್ಯ ಅವಡು ಅವು ನಡಪಡದಂಟ ಸೀಮಿತ 4 ದೇವಾಲಯಗಳನ್ನು ಆಯ್ನ ಅಡೂರು ಮಧೂರು ಕಾವು ಕಣಿಪುರ ದೇವಾಲಯಗಳಿಗೆ ಹೋದು ಅಲ್ಪ ನಮ್ಮ ಪ್ರಾರ್ಥನೆ ಮಲ್ಪೊಡೆ ಒಂದು ಸೀಮಿತ ಕಟ್ಟುಗಟ್ಟಲೆ. ಕಾಸರಗೋಡದ ಪೆರ್ಮೆದ ಜಲವರ್ಣ ಮಾಂತ್ರಿಕೆ PS ಕುಣಿಚಿತ್ತಾಯರು ಖ್ಯಾತ ಜಲವರ್ಣ ಕಲಾವಿದೆ. ಕರ್ನಾಟಕ ಸರ್ಕಾರದ ಚಿತ್ರಕಲಾ ಅಕಾಡೆಮಿದ ಈ ವರ್ಷದ ಮಾಮಲ್ಯ ಪ್ರಶಸ್ತಿ ಪುರಸ್ಕೃತೆ. ಕಾಸರಗೋಡು ತಿರುವನಂತಪುರ ಮುಟ್ಟ ಜಲವರ್ಣ ಪ್ರಚಾರ ಕಾರ್ಯಕ್ರಮ ಮಲ್ತಿನಾರು. ಕಾಸರಗೋಡದ ಗೀತಾ ಪ್ರಕಾಶನ ಪಂಪಿ ಪ್ರಕಾಶನ ಸಂಸ್ಥೆನೆ ಆರಂಭ ಮಲ್ತದೆ. ಆ ಮುಖಾಂತರ 45 ಹೆಚ್ಚ ಪುಸ್ತಕ ಪ್ರಕಾಶನ ಮಲ್ತಿನಾರು. ಸಮಯ ಆಯ್ತಾ ಆರಂಭ ಮಾಡ್ತೀವಿ. ಕಾಸರಗೋಡದ ಗೀತಾ ಪ್ರಕಾಶನ ಪಂಪಿ ಪ್ರಕಾಶನ ಸಂಸ್ಥೆಯನ್ನು ಆರಂಭ ಮಲ್ತದೆ. ಆ ಮುಖಾಂತರ 45 ಹೆಚ್ಚ ಪುಸ್ತಕ ಪ್ರಕಾಶನ ಮಲ್ತಿನಾರು. ಶ್ರೀಗನ್ನಡದ ಪ್ರಸಿದ್ಧ ಮಾಲಕರಾಯಿನ ವೆಂಕಟಕೃಷ್ಣಯ್ಯರು ತುಳುವೇರು ಸಿರಿಬಾಗಿಲು ವೆಂಕಪ್ಪಯ್ಯ ಬೇಕರ ರಾಮನಾಯಕ ಕಳ್ಳಿಗೆ ಮಹಾಬಲ ಭಂಡಾರಿ ಗಣಪತಿ ದಿವಾಣ DV ಹೊಳ್ಳೆರು ಮುಂತಾದ ಇನ್ಪಿನ ಲೇಖಕರನ್ನೇ ಕುದುರೆ ಪಡೆಯರೆ ಕಾರಣ ಈ ಪ್ರಕಾಶನ. ಪಾರ್ಸುಬ ಕವಿನ ಮಾತ ಪ್ರಸಂಗಗಳನ್ನೆಲ್ಲ ಸಂಗ್ರಹ ಮಲ್ತದೆ. ವಿಶ್ವ ತುಳ ಸಮ್ಮೇಳನ ಅವು ಪ್ರಕಟವಾದುಂಟು. ಬೇರೆ ಕಾಸರಗೋಡದ ಚಾರಿತ್ರಿಕ ಸಾಂಸ್ಕೃತಿಕ ವಿಚಾರವನ್ನೇ ಪಿನ್ಪಾವನ ಗ್ರಂಥ ಮಧುಪುರ ಬೊಕ್ಕ ಮಧುರ ಸ್ಮೃತಿ ಸದಾ ಸಂಪಾದಕರಾದರು. ಅದೊಳ್ಳೆದು. ತುಳುವೆರ ಆಯನ 2007 ಜನವರಿ 23-24 ಕಾಸರಗೋಡದ ಬದಿ ಎಡ್ಕಡು ತುಳುವೆರ ಆಯನ ನಡ್ತುಂಡು. ರಾಜೇಶ್ ಆಳ್ವೆರ್ ಐನ ಜವಾಬ್ದಾರಿ ವಹಿಸಿದರು. ಸಭೆ ನಡ್ತುಂಡು. ಅತಿಥಿಲ ಬತ್ತೇರು. ಆ
ಅತಿಥಿಯಾದ ಬತ್ತಿನ ಆಣಿತ ಸಂಸದರಾಯಿನ ಕರುಣಾಕರ್ ಪಂಡ್ಯರು ಕೇರಳ ತುಳು ಅಕಾಡೆಮಿದ ಸ್ಥಾಪನೆ ಮಲ್ಪುನ ಘೋಷಣೆ ಆಣಿ ಮಲ್ತಿರು. 2007 ಹಿಡಿದು ಕೇರಳ ರಾಜ್ಯ ತುಳು ಅಕಾಡೆಮಿದ ರಚನೆ ಆಂಡ್ ಮಂಜೇಶ್ವರದ ಶಾಸಕರಾಯಿನ CH ಕುಂಜಂಬು ಮುಂದಕ್ಕೆ ಆಸಕ್ತಿ ವಹಿಸಿದ ಪ್ರಾರಂಭ ಆಂಡ್. ಡಾಕ್ಟರ್ ವೆಂಕಟರಾಜ ಪುಣಿಚಿತಾಯರು ಸುರುತ್ತ ಅಕಾಡೆಮಿದ ಅಧ್ಯಕ್ಷರಾಯರು. ಆರನ ಗುರ್ಕಾರ್ಮೆಡ್ ಮುಖ್ಯಮಂತ್ರಿಲಾಯಿನ ಶ್ರೀ ಅಚ್ಯುತಾನಂದರು ಅಕಾಡೆಮಿದ ಉದೀಪನ ಮಲ್ತೆರು. ಹೊಸಂಗಡಿಡ್ ತುಳು ಜನಪದ ಹೊಸಂಗಡಿಡ್ ಮಲ್ತೆರು. ತುಳು ಜನಪದ ಜಾತ್ರೆ ವಿಚಾರಗೋಷ್ಠಿಯಲ್ಲಿ ನಡೆತದೆ. ತುಳು ಅವು ತುಳುಕು ಬಡಾತ್ ಒಟ್ಟು ಜನಕ್ಲಿನ ಒಟ್ಟು ಸೇರ್ಸಾರ ಕಾರಣ ಉಂಟು. ಆ ಅಕಾಡೆಮಿ ಕರ್ಣ ಪರ್ವೋಪನ್ಪಿನ ತುಳು ಭಾಷೆದ ಕೃತಿನ ಕುಣಿಚಿತಾನ ಸಂಪಾದಕತ್ತೋಡು ಪ್ರಕಟ ಮಾಡಿ ಅಕಾಡೆಮಿಗಿತ್ತೆ ಹೊಸಂಗಡಿಡ್ ಹೊಸ ಕಟ್ಟೋಣ ಆತುಂಡು ತುಳು ಕಾರ್ಯಕ್ರಮ ನಡ್ತೊಂದುಂಡು. 2009 ಇಸವಿ ಬಿಟ್ಟು ತುಳುವೆರ ರಾಷ್ಟ್ರೀಯ ಸಮ್ಮೇಳನ ಬದಿಯಡ್ಕಡೆ നടത്തുന്നു. 2014 ತುಳುವೆರೆ ಆಯನ ಕೂಟದಕ್ಳು ವಿಶ್ವ ತುಳುವೆರ ಸಮ್ಮೇಳನ ಬದಿಯಡ್ಕಡೆ നടപ്പാಯಿರು. ಮುಂದಿನ ಜವಾಬ್ದಾರಿ ಸರ್ವೋತ್ತಮ ಶೆಟ್ಟಿ ದುಬೈ ಅಧ್ಯಕ್ಷರಾದ, ಪ್ರೊಫೆಸರ್ ಶ್ರೀನಾಥ್ ಕಾಸರಗೋಡ್ ಕಾರ್ಯಾಧ್ಯಕ್ಷರಾದ, ಡಾಕ್ಟರ್ ರಾಜೇಶ್ ಆಳು ಅವಧಿಯರ್ಕ ಪ್ರಧಾನ ಕಾರ್ಯದರ್ಶಿಗಳಾದ, ಡಾಕ್ಟರ್ ಶ್ರೀನಿಧ್ ಸರಳಾಯರು ಪಣದ ಗುರ್ಕರ್ರಾದ ಕೆಲಸ ಮಲ್ತೇರು. ಐನ ವೇದಿಕೆಡ್ ವಿವಿಧ ವಿಚಾರಗೋಷ್ಠಿಗಳು നടത്തുന്നുണ്ട്. ദൈവാരാധನೆ കോടയിനിയല്ലേ ತುಳುನಾಡದ 14 ಜಾತಿಲೆನ ಸಮ್ಮೇಳನ, ಪರ ಊರದ ತುಳುವೆರ ಸಮ್ಮೇಳನ, 14 ರಾಷ್ಟ್ರೋಳದ ಬತ್ತಿನ ತುಳುವೆರ ಮಿಲನ ಸಮ್ಮೇಳನ, ತುಳುನಾಡದ ಅಜಿಪ್ಪೋ ಸಮುದಾಯದ ಆಕ್ಲೆನ ಜನಮೈತ್ರಿ ಸಮ್ಮೇಳನ നടത്തുന്നുണ്ട്. ತುಳುನಾಡದ ಜಿಲ್ಲಾ ಕ್ರೀಡಾ ಕೂಟ ಬೊಕ್ಕ ಪಂತೋ നടത്തുന്നുണ്ട്. ಬಸರೂರುಡ್ದು ತುಳುವೇಶ್ವರ ದೇವಾಲಯ ಬಸರೂರದ ತುಳುವೇಶ್ವರ ದೇವಾಲಯ എടുത്ത് ಬಜ್ಜರ್ಕ ಮುಟ್ಟ 107 ದಿನತ್ತ ತುಳುನಾಡ ತಿರುಗಾಟ ಯಾತ್ರೆ ಈ ಸಮ್ಮೇಳನದ ಪರವಾದ നടത്തുന്നുണ്ട്. ತುಳುವೇರೆ ಐಸಿರಿ ರೋಜಾವೆರೆ ಸಾಧ್ಯಾಂಡ್. ತುಳು ಲಿಪಿ ಕಲ್ಪಾವನ ಒಂಜಿ ವಾರದ ಶಿಬಿರೋ ಅನಂತಪುರದ നടത്തുന്നുണ്ട്. ಐಟಿಎಸ್ ಗೆಂದಿನಾಕ್ಲೆಗೆ ಬಂಗಾರದ ಪದಕ ಇನಾಮು ಅದು ಕೊರಿಯರ್. ತುಳು ಲಿಪಿದ ಕೈ ಬರಹದ ಒಂಜಿ ಅರ್ಧಾಲ ಪಂಪಿನ ಪುಸ್ತಕದ ಪ್ರಕಾಶನ നടത്തുന്നുണ്ട്. ತುಳುಕೂಟ ಮಾಂತ ಊರ್ದ ಇತ್ತಿಲೆಕ್ಕನೆ ಕಾಸರಗೋಡುಲ ಶ್ರೀ ಅಡ್ವೊಕೇಟ್ ಉಮೇಶ್ ರಾಯರ್ ಅಧ್ಯಕ್ಷರಾದ, ನಾಟಕರ್ತೃ ಶ್ರೀ ಉದಯಶಂಕರ್ ಮೇರಿನ ಮುತಾಲಿಕೆಡ್ ಸುಮಾರು 20 ವರ್ಷ ಬೇತೆ ಬೇತೆ ಭಾಗಡು ತುಳು ಕಾರ್ಯಕ್ರಮ നടത്തുന്നുണ്ട്. ವಿವಿಧ ಸಂಘ ಸಂಸ್ಥೆಗಳು, ಜಾತಿ ಸಂಘಟನೆಗಳು ಕೆಸರಕಾಂಡದ ಓಟ ಆಟಿಡ್ ಒಂಜಿ ದಿನ ಎಡ್ವೇಸೋ ಪರ್ಬದ ಆಚರಣೆ ಮಲ್ತೊಂದೆ ಬರ್ಪೇರು. ಪರ್ಬದ ದಿನೊಟ್ಟು ಬಲೀಂದ್ರನ ಲೆಪ್ಪುನ ಆಚರಣೆ ಎಲ್ಲ ಉಂಡು. ಬಲೀಂದ್ರ ಆಟಿದ ಪುಣ್ಣಮೆ, ಸೋಣತ ಸಂಕ್ರಾಂತಿ, ಮೂಜಿನತ ಸುಡರ್ ಮದಿಮೆ, ಬಲಿಗೊಂಡು ಹೋಲಿಗೊಂಡು ಬಲ ಪಂಡು ಬಲೀಂದ್ರ ಲೆಪ್ಪುನ ಕಾರ್ಯಕ್ರಮ ಇತ್ತೆಲ್ಲ ನಡಪುಂಡು. ಈತ ಮಾತ ಇಸಯೋ ಕಾಸರಗೋಡು ಉಂಡಲ ಯಾನೆ ಪಿನ್ಪಾಯಿನೋ ಬಾರಿ ಕಮ್ಮಿ ನನಲ ಬೋಡಿತನಾಥ ಪಣಿಯರೆ ಬಾಕಿ ಉಂಡು. ಯಾನೆ ಪಂಡಿನೈಟ್ ಕೆಲ ವಿಷಯ ಬುಡ್ತು ಪೋದುಪ್ಪು. ತುಳು ಮಹಾಜನಕ್ಕಳು ಒಂದೇನೆ ಬುಡ್ತು ಪತ್ತದು ಎನ್ನ ಈ ಎಲ್ಲಿಯ ಪ್ರಯತ್ನನು ಮಾಮಲ್ಲ ಗೇನೋ ಪಂಡದು ಸ್ವೀಕಾರ ಮಲ್ಪಡು. ಎಂಕ್ ಈ ವಿಷಯವನ್ನು ಮಂಡನೆ ಮಲ್ಪೆರೆ ಅವಕಾಶ ಕೊರಿನ ಸಂಬಂಧಪಟ್ಟಿನ ಮಾತೆರ್ಲ ಸೊಲ್ಮೆ ಸಂದಾದು ಈ ಗೇನೋದ ಪೊಲಪುದ ಪರಪುನು ಉಂತಾವೆ. ಜೈ ತುಳುವಪ್ಪೆ, ಜೈ ತುಳುವಪ್ಪೆ. ಬಾರಿ ಪೊರ್ಲುಡೆ ಗೇನ ಪೊಲಪು ಕೊರಿನ ಇರಗು ಸೊಲ್ಮೆಲುಸು. ಈ ಕಾರ್ಯಕ್ರಮಗ ಮಲ್ಲದಿಲ್ಲೆರಾದು ನಮ್ಮೊಟ್ಟಿಗೆ ಉಂಟರು ಶ್ರೀ MN ವಾಸುದೇವರಾವ್. ಮೆರನ ಬಗೆಟ್ ಪನ್ಪುಲ MN ವಾಸುದೇವರಾವ್
ಬೇರೆ ನಿವೃತ್ತ ನಿರ್ದೇಶಕರು ಮಂಗಳೂರು ಅಂತಾರಾಷ್ಟ್ರೀಯ ವಿಮಾನ ನಿಲ್ದಾಣ ಬೊಕ್ಕ ಶ್ರೀನಿವಾಸ್ ಕಾಲೇಜ್ ಡೈರೆಕ್ಟರ್ ಆಗಿ ಸೇವೆ ಮಲ್ತಿದ್ದೇವೆ. ಬೇರೆ MSc ಸ್ಟ್ಯಾಟಿಸ್ಟಿಕ್ಸ್ ಬೊಕ್ಕ ಮಾರ್ಕೆಟಿಂಗ್ ಮ್ಯಾನೇಜ್ಮೆಂಟ್ MBA ಪದವಿ ಪಡೆದಿದ್ದೇವೆ. ಭಾರತೀಯ ವಿದ್ಯಾಭವನದ PG ಡಿಪ್ಲೊಮಾ ನವಡೆಲ್ಲಿದ AIMA ವೇದಾಂತಡು ಬೊಕ್ಕ ಹಿಂದಿಗೆ ಡಿಪ್ಲೊಮಾ ಮಲ್ತಿದ್ದೇವೆ. ಸಂಸ್ಕೃತದ 4 ದಸ ಪರೀಕ್ಷೆಗೆ ಪಾಸ್ ಆಗ್ತಿದೆ. ಅಹಮದಾಬಾದ್, ಮಂಗಳೂರು, ಚೆನ್ನೈ, ರಾಜಮಂಡ್ರಿ ಏರ್ಪೋರ್ಟ್ಗಳಲ್ಲಿ ಮಲ್ಲ ಹುದ್ದೆಯನ್ನು ನಿರ್ವಹಿಸಬಹುದು. ಸ್ವಿಟ್ಜರ್ಲೆಂಡ್, ದುಬೈ, ಸಿಂಗಾಪುರ, ಹೈದರಾಬಾದ್, ತ್ರಿವೇಂದ್ರಂ, ಬೆಂಗಳೂರು, ಡೆಲ್ಲಿ, ಚೆನ್ನೈಗೆ ಟ್ರೈನಿಂಗ್ ಪ್ರೋಗ್ರಾಮ್ ಪಾಲ್ಪಡಿಸಿದೆ. ಭಾರತೀಯ ಸರ್ಕಾರದ ಬೇರೆ ಹುದ್ದೆಯಲ್ಲಿ ಕಾರ್ಯನಿರ್ವಹಿಸುತ್ತಿದೆ. ಪ್ರಶಸ್ತಿಗಳು ಕರ್ನಾಟಕ ಸರ್ಕಾರದ ಮುಖಾಂತರ ಜಿಲ್ಲಾ ಮಟ್ಟದ ರಾಜ್ಯೋತ್ಸವ ಪ್ರಶಸ್ತಿನ 2000 ಹಾಜರಿ ಪಡೆದಿದೆ. ಬೇರೆ ನಿರ್ದೇಶಕರಾದ ಪುನಃ ಬೆಸ್ಟ್ ಫೈರ್ ಸ್ಟೇಷನ್ ಟ್ರಾಫಿ ಸುಮಾರು ಸಲ ನಮ್ಮ ಕುಡ್ಲದ ಏರ್ಪೋರ್ಟ್ ಸಿಕ್ಕಿದ್ದು. ಹಿಂದಿನ ವಿಮಾನ ನಿಲ್ದಾಣಕ್ಕೆ ಅಳವಡಿಸಲು ಪ್ರಶಸ್ತಿ, ರಚನಾ ಪ್ರಶಸ್ತಿ, ಲಯನ್ಸ್ ಕ್ಲಬ್, ರೋಟರಿ ಕ್ಲಬ್, ದುಬೈ ಕನ್ನಡ ಸಂಘ, ಅಬುದಾಬಿ ಕರ್ನಾಟಕ ಸಂಘ ಇಂಚಿನ ಮಾತಾ ವಿದೇಶಿ ಸಂಘಗಳ ಬೇರೆ ಗುರುತಿಸದ ಪ್ರಶಸ್ತಿ ಪ್ರದಾನ ಮಾಡ್ತಿದ್ದೇವೆ. ಮಂಗಳೂರು ವಿಮಾನ ನಿಲ್ದಾಣದ ಕಾರ್ಯನಿರ್ವಹಣೆ ಮಲ್ಪುನಾಗ ಔಟ್ಸ್ಟ್ಯಾಂಡಿಂಗ್ ಮ್ಯಾನೇಜರ್ ಪ್ರಶಸ್ತಿಯನ್ನು MMA ಮಂಗಳೂರು ಕವಿ ಕೊಡ್ತೇವೆ. 6 ಬೇರೆ ಕಾಲೇಜ್ ಹೈಸ್ಕೂಲ್ NIT ಉಪನ್ಯಾಸ ಕೊಡ್ತೇವೆ. ವಿವಿಧ ಸಂಘ ಸಂಸ್ಥೆಗಳ ಅಧ್ಯಕ್ಷರಾಗಿ ಕಾರ್ಯದರ್ಶಿಲಾಗಿ ಸೇವೆ ಮಾಡ್ತಿದ್ದೇವೆ. ಬೇರೆ ಕಲ್ತಿನ ಬಕ್ಕಂಬೇರ್ನ ಸಾಧನೆ ಪನ್ಯರಕೊಂಡ ಮತ್ತೊಂದು ಸಮಯದ ಅಭಾವದ್ದು ಈ ಪೇಟೆಯ ಮುಗಿಸೊಂದು ಸರ್ ಇಷ್ಟೇ ಪಾತ್ರದೊಂದು ನೈತೊಂದು. ನಮಸ್ಕಾರ ಸರ್, ನಮಸ್ಕಾರ. ಗೆರಾಲ್ಡ್ ಅವರಿಗೆ, ಸುಭಾಷಿಣಿ ಅವರಿಗೆ, ಗೀತಾ ಅವರಿಗೆ, ಶ್ರೀನಾಥ್ ಅವರಿಗೆ, ಅವರೆಲ್ಲ ಸುಮಾರಾಗಿ ವಿಷಯಗಳನ್ನ ಕಾಸರಗೋಡಿನ ಬಗ್ಗೆ ಹೇಳಿದ್ದಾರೆ. ಭಾರಿ ವಿಚಾರ ಪಂಡಿತ ಅದೆಲ್ಲ. ನಾನು ಅಷ್ಟೆಲ್ಲ ಸಾಹಿತ್ಯದ ಬಗ್ಗೆ, ತುಳು ಸಾಹಿತ್ಯದ ಬಗ್ಗೆ, ಅದು ಕಾಸರಗೋಡಿನ ಜನಗಳ ಬಗ್ಗೆ ಇಷ್ಟೆಲ್ಲ ವಿಚಾರಗಳು ಇದ್ದಾವೆ ಅಂತ ಅನ್ನೋ ಒಂದು ಹೊಸ ವಿಚಾರ. ತುಳುನಾಡು 3 ಭಾಗ ಆಗಿದ್ದು, ಒಂದು ಉಡುಪಿ ಆಚೆಗೆ ಮಂಗಳೂರು, ಮತ್ತೆ ಈಚೆ ಕಡೆ ಕಾಸರಗೋಡು. ಈ 3 ವಿಭಾಗಗಳಲ್ಲಿ ಕಾಸರಗೋಡು ತುಳುನಾಡಿನಿಂದ ಕಳಚಿ ಹೋಯ್ತು. ಆ ಕನ್ನಡ ನಾಡಿನಲ್ಲಿ ಕಳಚಿ ಹೋಗಿರ್ತಕ್ಕಂಥ ಕಾಸರಗೋಡ್ನಲ್ಲಿ ತುಳುನಾಡಿನ ಎಲ್ಲ ರಸವತ್ತಾದ ಭಾಗ ಉಳ್ಕೊಂಡು ಹೋಯ್ತು. ಯಕ್ಷಗಾನ ಕೇಳಿ, ಸಾಹಿತ್ಯ ಕೇಳಿ, ಅಲ್ಲಿರ್ತಕ್ಕಂಥ ಯಾವುದೇ ಕಲೆಗಳ ಬಗ್ಗೆ ಏನಾದ್ರೂ ವಿಚಾರಗಳನ್ನ ನಾವು ತುಳುನಾಡಿನ ಬಗ್ಗೆ ಹೇಳ್ಬೇಕು ಅಂತಂದ್ರೆ ಅದು ಕಾಸರಗೋಡೇ ಆಗಿರುತ್ತೆ. ಕಾಸರಗೋಡಿಂದ ಬಂದಿರತಕ್ಕಂಥ ಕವಿಗಳು, ಸಾಹಿತಿಗಳು ತುಳುನಾಡನ್ನ ರಚಿಸಿಬಿಟ್ಟಿದ್ದಾರೆ. ಅವರುಗಳ ಬಗ್ಗೆ ನಾವೇನಾದ್ರೂ ತುಳುನಾಡಿನ ಬಗ್ಗೆ ಹೇಳ್ಬೇಕು ಅಂತಂದ್ರೆ ಅದು ಕಾಸರಗೋಡೇ ಆಗಿರುತ್ತೆ. ಈ ಸಂದರ್ಭದಲ್ಲಿ ನಾವು ಕಾಸರಗೋಡನ್ನ ಬಗ್ಗೆ ಏನೇನು ಸಾಹಿತಿಗಳು ಕೆಲಸ ಮಾಡಿದ್ದಾರೆ, ಅವರ ಒಂದು ಏನೊಂದು ಸೋ ಮಚ್ ವರ್ಕ್ ಕೆಲಸ ಕರ್ನಾಟಕ ಸೀನಿಯರ್ ನೀನು ಏನಾಯ್ತು ಏನ್ ಕೆಲಸ. ನಾನು ಇದನ್ನೆಲ್ಲ ನೋಡಿದಾಗ ನಾವು ಅನ್ಕೊಳ್ಳೋದು ಕಾಸರಗೋಡು ಯಾವ ತರಹದಲ್ಲಿ ಈ ತುಳುನಾಡಿನ ಉಳಿದ ಅಭಿವೃದ್ಧಿಗೆ ಸಹಾಯ ಮಾಡಿದೆ ಅಂತ ನೋಡಿದಾಗ ನಾನಿದ್ದ ಮಂಗಳೂರು ಏರ್ಪೋರ್ಟಿನ ಒಂದು ಡೆವಲಪ್ಮೆಂಟ್ಗೆ ಕಾಸರಗೋಡಿಂದ ಓಡಾಡ್ತಾ ಇರ್ತಕ್ಕಂಥ ಪ್ರಯಾಣಿಕರೇ ಒಂದು ಅದಕ್ಕೆ ಉದಾಹರಣೆ ಅಂತ ನಾನು ಹೇಳ್ತೀನಿ. ಕಾಸರಗೋಡು ಇಲ್ಲದೆ ಇದ್ರೆ ಮಂಗಳೂರು ಏರ್ಪೋರ್ಟಿನ ಡೆವಲಪ್ಮೆಂಟೇ ಆಗ್ತಾ ಇರಲಿಲ್ಲ. ಮಂಗಳೂರು ಏರ್ಪೋರ್ಟ್ ಇವತ್ತು ಏನೊಂದು 24 ಲಕ್ಷ ಜನ ಓಡಾಡ್ತಾ ಇದ್ದಾರೆ ಪ್ರಯಾಣಿಕರು. ಆ ಸಂಖ್ಯೆ ದಟ್ ಈಸ್ ಡ್ಯೂ ಟು ಕಾಸರಗೋಡು. ಆದ್ರಿಂದ ಕಾಸರಗೋಡು ಎಲ್ಲ ತರದಲ್ಲಿ ಆರ್ಥಿಕವಾಗಿ, ಸಾಹಿತ್ಯಿಕವಾಗಿ, ಸಾಂಸ್ಕೃತಿಕವಾಗಿ ಏನೊಂದು ತುಳುನಾಡಿನ ಒಂದು ಬೆಳವಣಿಗೆಗೆ ಅನುಕೂಲ ಮಾಡಿಕೊಡ್ತಾ ಇದೆ. ಅದು ಅನ್ಬಿಲೀವಬಲ್. ಆದ್ರೂ ಸಹ ನಾನು ಹೇಳಬೇಕಾಗಿರೋದು ಈ ತುಳುನಾಡಿನ ಒಟ್ಟು ಚಿತ್ರಣವನ್ನ ನಾವು ಗಮನಿಸೋದಾದ್ರೆ ತುಳುನಾಡಿನಲ್ಲಿ ಏನೆಲ್ಲ ಕೆಲಸ ಆಗಿದೆ, ಇಲ್ಲಿರ್ತಕ್ಕಂಥ ಏನೊಂದು ಜನ ಇದ್ದಾರೆ, ಸಾಂಸ್ಕೃತವಾಗಿ ಏನೊಂದು ಸಹಿಷ್ಣು ಮನೋಭಾವ ಇದೆ, ಅದು ನನಗೆ ಕಾಣಿಸ್ತಕ್ಕಂಥ ಒಂದು ವೈಚಿತ್ರ್ಯ. ನಮ್ಮ ದೇಶದಲ್ಲಿ, ನಮ್ಮ ರಾಜ್ಯದಲ್ಲಿ ಎಲ್ಲಾದ್ರೂ ಒಂದು ಸಾಹಿತ್ಯಿಕವಾಗಿ, ಸಾಂಸ್ಕೃತಿಕವಾಗಿ ಒಂದು ಒಳ್ಳೆಯ ರೀತಿಯಲ್ಲಿ ಏನಾದ್ರೂ ಕೆಲಸ ಮಾಡ್ತಾ ಇರ್ತಕ್ಕಂಥ ಜನಗಳಿದ್ದಾರೆ ಅಂದ್ರೆ
ಯಾವುದೇ ತಕರಾರಿಲ್ಲದೆ, ಯಾವುದೇ ತಾಪತ್ರೆಯ ಇಲ್ಲದೆ ಕೆಲಸ ಆಗ್ತಾ ಇದೆ ಅಂದ್ರೆ ಅದು ತುಳುನಾಡಿನಲ್ಲಿ, ಅದು ಕಾಸರಗೋಡಿನ ಒಂದು ಸಹಾಯಕವಾಗಿ ಏನೊಂದು ನಮ್ಮ ತುಳುನಾಡಿನಲ್ಲಿ ಕೆಲಸ ಆಗ್ತಾ ಇದೆ, ಅದು ನನಗೆ ಅದ್ಭುತ ಅಂತ ಕಾಣಿಸುತ್ತೆ. ಇಲ್ಲಿನ ಜನ ಅಷ್ಟೊಂದು ಒಳ್ಳೆಯವರಾಗಿದ್ದಾರೆ. ನನಗೆ ಈ ತುಳುನಾಡಿನಲ್ಲಿ ಬಂದಾಗ ಕಂಡಿರ್ತಕ್ಕಂತಹ ಒಂದು ಪೂರ್ವದ ಬೆಟ್ಟಗಳು, ಆ ಕಡೆ ಇರ್ತಕ್ಕಂತಹ ಸಮುದ್ರ, ಆ ಸಮುದ್ರದ ತಡಿನಲ್ಲಿ ನಾವು ಏನು ಗಂಗೊಳ್ಳಿ ನದಿಯಿಂದ ಕಾಸರಗೋಡಿನ ಪಯಸ್ವಿನಿ ನದಿವರೆಗೆ ಏನೆಲ್ಲ ಜಾಗ ಇದೆ ಅದನ್ನ ನಾವು ತುಳುನಾಡು ಅಂತ ಅನ್ಕೊಂಡ್ರೆ, ತುಳುನಾಡಿನ ವೈಭವ ಇಲ್ಲಿಗೆ ಸೀಮಿತವಾಗಿರ್ಲಿಲ್ಲ. ನಾನು ಕೊಯಂಬತ್ತೂರು ಏರ್ಪೋರ್ಟ್ ನಲ್ಲಿ ಏರ್ಪೋರ್ಟ್ ಡೈರೆಕ್ಟರ್ ಆಗಿ ಕೆಲಸ ಮಾಡುವಾಗ ಅಲ್ಲಿನ ಟಿವಿ ಸೀರಿಯಲ್ಗಳಲ್ಲಿ ನೋಡುವಾಗ ತುಳುನಾಡಿನ ಅರಸರ ಒಂದಿಷ್ಟು ಕಥೆಗಳು ಅಲ್ಲಿನ ಟಿವಿ ಸೀರಿಯಲ್ ನಲ್ಲಿ ಬರ್ತಾ ಇದ್ವು. ಅಲ್ಲಿ ಆಶ್ಚರ್ಯ ಅಂತಂದ್ರೆ ಅದು ತುಳುನಾಡಿನ ಅರಸರುಗಳ ಬಗ್ಗೆನೇ ಇರ್ತಿತ್ತು. ಸುಮಾರಾಗಿ ಪೌರಾಣಿಕ ಏನೆಂದು ಐತಿಹಾಸಿಕ ಕಥೆಗಳು, ನಾಟಕಗಳು ಬರ್ತಾ ಇದ್ರೆ ಅದು ಬಂದಿದ್ದು ಬಹುಶಃ ಈ ನಮ್ಮ ತುಳುನಾಡಿನ ಅರಸರುಗಳ ಬಗ್ಗೆನೇ ಬರ್ತಾ ಇತ್ತು. ಅಲ್ಲಿನ ನಮ್ಮ ಈ ದೇವಸ್ಥಾನಗಳು, ಕೇರಳದಲ್ಲಿರ್ತಕ್ಕಂಥ ದೇವಸ್ಥಾನಗಳಲ್ಲಿ ಇರ್ತಕ್ಕಂಥ ಅರ್ಚಕರನ್ನ ನೋಡಿದ್ರೆ ಅವರೆಲ್ಲ ತುಳು ಭಾಷಿಕರೇ ಆಗಿದ್ದಾರೆ. ನನಗೆ ಆಶ್ಚರ್ಯ ಅಂದ್ರೆ ಈ ತುಳು ಭಾಷೆಯ ಒಂದು ಸುಗಂಧ ಏನಿದೆ ಅದು ನಾವು ನೋಡುವಷ್ಟೇ ಒಂದು ಗಂಗೊಳ್ಳಿ ನದಿಯಿಂದ ಪಯಸ್ವಿನಿ ನದಿವರೆಗೆ ಸೀಮಿತವಾಗಿರ್ಲಿಲ್ಲ. ಅದು ಸುತ್ತಮುತ್ತ ಕೇರಳದ ತ್ರಿವೇಂದ್ರಂವರೆಗೂ ಅದು ಹರಡಿತ್ತು ಅಂತ ಅನ್ನೋದನ್ನ ನಾನು ಗಮನಿಸಿದ್ದೆ. ಅಲ್ಲಿನ ಸಾಂಸ್ಕೃತಿಕ ಏನೊಂದು ಇತಿಹಾಸ ಇದೆ, ಅದರಲ್ಲಿ ತುಳುವಿನ ಪಾತ್ರ ಬಹಳ ಬಹಳ ಇದೆ ಅಂತ ನನಗೆ ಅನ್ಸುತ್ತೆ. ನಾನು ಅದನ್ನ ನೋಡಿದಾಗ ಆಮೇಲೆ ನಾನು ಕೆಲವು ಕವನಗಳನ್ನೆಲ್ಲ ಓದಿದ್ದು, ಆ ಪಂಜೆ ಮಂಗೇಶ್ವರಯರದು ಒಂದು ಕವನಗಳು, ನಾನು ಅದನ್ನು ಓದಿದಾಗ ಅದನ್ನ ನೀವು ಕೇಳಿದ್ರೇನೆ ಎಷ್ಟು ಖುಷಿ ಅನಿಸ್ತದೆ ಅಂದ್ರೆ, ಆ ಮಳೆ ಹೇಗೆ ಬರ್ತಾ ಇದೆ ಅಂತ ಅನ್ನೋದನ್ನ, ಬರಲಿದೆ ಆಹಾ ದೂರದಿ ಬರಲಿದೆ ಹುಸುಗುಟ್ಟುವ ಪಾತಾಳದ ಹಾವು, ಹಸಿವಿನ ಭೂತವು ಕುಯ್ಯುವ ಕೂವೋ, ಹೊಸತಿದು ಕಾಲನ ಕೋಣನ ಓವೋ, ಉಸಿರಿನ ಸುಯ್ಯೋ ಸೂಸು ಕರಿಸುತ್ತ ಬರುವುದು, ಬರದಲ್ಲಿ ಬರುವುದು, ಗುಡುಗನ್ನು ಗುಡುಗಿಸಿ ನೆಲವನ್ನು ನಡುಗಿಸಿ, ಸಿಡಿಲನ್ನು ತಾಳೆಗೆ ಬಾಳೆಗೆ ಎರಗಿಸಿ, ಜಡಿಮಳೆ ಸುರಿವೋಲ್ ಬಿರುಮಳೆ ಬರುವೋಲ್, ಕಂಡೀರನ್ನು ಒಣಗಿದ ನೆಲಕೆರೆವೋಲ್. ಆ ತರಹ ಏನೊಂದು ಪದ್ಯಗಳಿದ್ವು ಅದನ್ನ ನೋಡಿದಾಗ ಅವರು ತುಳುನಾಡಿನ ಬಗ್ಗೆನೆ ಬರ್ತಿದ್ದಾರೆ. ತುಳುನಾಡನ್ನ ಕನ್ನಡೀಕರಿಸಿದ್ದಾರೆ. ಅವ್ರು ಬರೆದಿರ್ತಕ್ಕಂಥ ಕವನಗಳು. ಆಮೇಲೆ ಕಾರ್ಗಾಲದ ವೈಭವ ಅಂತ ನಮ್ಗೊಂದು ಪದ್ಯ ಇತ್ತು, ಕಡೆಂಗುಡು ಶಂಕರ್ ಭಟ್ರು. ಆ ಕವನಗಳನ್ನ ಓದಿದಾಗ ಅದು ಏನಿಲ್ಲ, ಅದು ತುಳುನಾಡೆ, ಅದು ತುಳುನಾಡಿನ ಬಗ್ಗೆನೆ ಬರ್ದಿರೋದು ಅವ್ರುಗಳು. ಆದ್ರೆ ಕನ್ನಡ ನಾಡಿಗೆ ಕೊಟ್ಟಿರ್ತಕ್ಕಂಥ ಒಂದು ಕಾಣಿಕೆ ನಮ್ಮ ತುಳುನಾಡಿನ ಬಗ್ಗೆ. ಹಾಗೆ ತುಳುವಪ್ಪೆಯನ್ನ ನಾವು ನೋಡಿದಾಗ ತುಳುವಪ್ಪೆ ಸಂಪದ್ಭರಿತ ರಾಣಿಯಾಗಿದ್ದಾಳೆ. ಶತಮಾನಗಳಿಂದ ಬೇರೆ ಬೇರೆ ಜನವರ್ಗ ಇಲ್ಲಿ ಬಂದು ನೆಲೆಸಿದೆ, ಅವರುಗಳಿಗೆಲ್ಲ ಆಶ್ರಯ ಕೊಟ್ಟಿದೆ. ಇಲ್ಲಿ ಭತ್ತದ ಕೃಷಿಯೇ ಬಹಳ ಮುಖ್ಯವಾಗಿತ್ತು ಅಂತ ನಾವು ನೋಡಿದ್ದೀವಿ. ಹಾಗಾಗಿ ಇಲ್ಲೊಂದು ದೈವದ ಏನೊಂದು ಸಂಸ್ಕೃತಿ ಅದು ಬಂತು. ಈ ಒಂದು ನೇರ ಸಂಬಂಧ ಇದ್ದಿದ್ರಿಂದ ಇಲ್ಲಿರ್ತಕ್ಕಂಥ ಪ್ರಾಣಿಗಳಿಗೂ ಈ ಒಂದು ದೈವಗಳ ಏನೊಂದು ಸಂಸ್ಕೃತಿಯನ್ನು ನಾವು ಕೊಟ್ಟಿದ್ದೀವಿ. ಆ ಒಂದು ಸಂಸ್ಕೃತಿ, ದೈವಾರಾಧನೆ ಆಗ್ಲಿ, ನಾಗಾರಾಧನೆ ಆಗ್ಲಿ, ಅದೊಂದು ಅದ್ಭುತವಾದಂತ ಕಲ್ಪನೆ. ಇದು ತುಳುನಾಡಿನ ಒಂದು ವಿಶೇಷತೆ. ಆ ಒಂದು ವಿಶೇಷತೆಯಲ್ಲಿ ಕಾಸರಗೋಡಿನ ಪಾಲು ಇದೆ, ಮಂಗಳೂರಿನ ಪಾಲು ಇದೆ. ಕಾಸರಗೋಡಿನಲ್ಲಿ ಅದು ಘನೀಭೂತವಾಗಿರ್ತಕ್ಕಂಥ ಒಂದು ತುಳುನಾಡಿನ ಸಂಸ್ಕೃತಿ ಆದ್ರೆ, ಮಂಗಳೂರಿನಲ್ಲಿ ಅದು ಅರ್ಬನೈಸ್ಡ್ ಆಗಿದೆ. ಉಡುಪಿಯಲ್ಲಿ ಸ್ವಲ್ಪ ಸಂಸ್ಕೃತೀಕರಣವಾಗಿ ಸಂಸ್ಕೃತ ಭಾಷೆಯ ಒಂದು ಪರಿಣಾಮ ಅಲ್ಲಿ ಆಗಿದೆಯೋ ಏನೋ ಅಂತ ನನಗನ್ಸುತ್ತೆ. ಅಲ್ಲಿ ಹಾಗೆ ನಾನು ನೋಡ್ತಾ ಇದ್ದಾಗ ಇದನ್ನು ಓದ್ತಾ ಇರೋ ಹೊತ್ತಿಗೆ ಪಂಜುರ್ಲಿ ದೈವ ಘಟ್ಟದಿಂದ ಕೆಳಗಡೆ ಇಳಿಯುವಾಗ ತುಳುನಾಡು ಯಾವ ತರ ಕಾಣಿಸ್ತು ಅಂತ ಪಂಜುರ್ಲಿ ದೈವದ ಏನೊಂದು ಪಾಠದಲ್ಲಿ ಹೇಳ್ತಾರೆ. ಸತ್ತಿಗೆ ದಾತ್ ಮಲ್ಲೆ, ಹರಿಯಾಣದಾತ್ ಉರುಂಟು, ಪಣದಾತ್ ಪೊರ್ಲು, ತಿರ್ತು ತುಳುವ ರಾಜ್ಯ ಬಾರಿ ಪೊರ್ಲು ತೋಜುಂಡು ಅಂತ ಹೇಳಿ ಇಲ್ಲೇ ಉಳ್ಕೊಂಡ್ ಬಿಡ್ತಂತೆ. ಇಲ್ಲೇ ಉಳ್ಕೊಂಡು ತುಳುನಾಡನ್ನ ಅದರ ಒಂದು ಸೇವೆಗೆ, ನಾವೆಲ್ಲ ಕಂಕಣ ಬದ್ಧರಾಗಿದ್ದೀವಿ, ನಮ್ಮ ನಾಡಿನ ದೈವವೇ ಆಗ್ಬಿಟ್ಟಿದೆ. ಹೀಗೆಲ್ಲ ನೋಡಿದಾಗ ಪರಶುರಾಮ ದೇವರನ್ನ ಅವರೊಂದು ಕೊಡಲಿಯನ್ನ ಹಿಡ್ಕೊಂಡು ಅವ್ರೇನ್ ಸೃಷ್ಟಿ ಮಾಡಿದ್ರು ಈ ಒಂದು ತುಳುನಾಡನ್ನ, ಅದರ ಒಂದು ಅದ್ಭುತವಾದ ಕಲ್ಪನೆ.
ಯಾಕೆಂತಂದ್ರೆ ಇಲ್ಲಿರ್ತಕ್ಕಂಥ ಕಾಡುಗಳು, ಇಲ್ಲಿರ್ತಕ್ಕಂಥ ಗಿಡ ಸಸ್ಯ ಇವುಗಳಿಗೆ ಕೊಡಲಿ ಇಲ್ಲದೆ ಇದ್ರೆ ಕೆಲಸವೇ ಆಗ್ತಿರ್ಲಿಲ್ಲ. ಹಾಗಾಗಿ ಆ ಪರಶುರಾಮರ ಒಂದು ಕಲ್ಪನೆ ಬಂತು ಅಂತ ನನಗನ್ಸುತ್ತೆ. ಅವರು ಆರ್ ಪಡ್ಡೆಯಿದ ಕಟ್ಟದ ಕೆರೆಟ್ಗೆ ಉಂತುದು ತನ್ನ ಆಯ್ದುವಾಯಿನ ಕುಡರಿ ಪೀಸುಡು ಕುಡರಿ ಬೂದಿನಾಡೆ ಮುಟ್ಟ ಪಿರಪೋನು ಅಂತ ಏನ್ ಹೇಳ್ತಾರೆ, ಭೂಮಿ ಸೃಷ್ಟಿ ಅಂತ ಏನ್ ಹೇಳ್ತಾರೆ. ಆ ಕಲ್ಪನೆಗಳು ತುಳುನಾಡಿನ ಒಂದು ಸಂಸ್ಕೃತಿಯನ್ನ ಮನ ಮುಟ್ಟು ನಮಗೆ ನಮ್ಮನ್ನ ತಲುಪ್ತದೆ. ಅದು ಆಶ್ಚರ್ಯ. ಹೀಗೆ ಆ ಕೊಡಲಿ ಇಲ್ಲದೆ ಇರ್ತಕ್ಕಂಥ ಬದುಕು, ಆದ್ರೆ ಯಾರು ಇಲ್ಲಿ ಕ್ಷಾಮದಿಂದ ಸತ್ತಿಲ್ಲ, ಇಲ್ಲಿ ಬಡತನದಿಂದ ಯಾರು ಸತ್ತಿಲ್ಲ. ಅವ್ರಿಗೆ ಒಂದಲ್ಲ ಒಂದು ರೀತಿಯಲ್ಲಿ ಇಲ್ಲಿ ಜಾಗ ಕೊಟ್ಟಿರ್ತಕ್ಕಂಥ ತುಳು ಅಪ್ಪೆ ಏನೊಂದು ಜಾಗ ಕೊಟ್ಟಿದ್ದಾಳೆ, ಆ ಜಾಗದಲ್ಲಿ ಎಲ್ಲರೂ ಸಹ ಸಂತೋಷವಾಗಿಯೇ ಬದುಕಿದ್ದಾರೆ. ಆ ತುಳುವರು ಸಹೃದಿಗಳು, ಹಾಗೆ ಅವರು ವೀರರು ಹೌದು. ಸಾಧುಗೆ ಸಾಧು, ಮಾಧುರ್ಯಂಗೆ ಮಾಧುರ್ಯನಂತ ಹೇಳಿ ಏನು ಇವನು ಅರೆಭಟ್ಟ ಏನ್ ಹೇಳಿದ್ದ, ಕಪ್ಪೆ ಅರೆಭಟ್ಟ ಶಾಸನ, ಅದು ನಮ್ಮ ತುಳುವರಿಗೆ ಅದು ಅನ್ವಯಿಸುತ್ತೋ ಏನೋ ಅಂತ ನನಗನ್ಸುತ್ತೆ. ಹಾಗೆ ರತ್ನಾಕರ ವರ್ಣಿ ಏನ್ ಹೇಳ್ತಾನೆ, ತುಳುವರು ಅಯ್ಯಯ್ಯೋ ಎಂಚ ಪೊರ್ಲಾಂಡೆಂದು ಹೇಳ್ತಾರೆ, ತುಳುವರು ಮಯುಪ್ಪಿ ಕೇಳುವ ರಸಿಕರು ಅಂತ ಏನ್ ಹೇಳ್ತಾರೆ. ಅವೆಲ್ಲ ಮಾತುಗಳು ನನಗೆ ತುಳುನಾಡಿನ ಪ್ರತಿಯೊಬ್ಬ ಪ್ರಜೆಗೂ ಅದು ಅನ್ವಯಿಸುತ್ತೆ. ಅದು ಕಾಸರಗೋಡಿನ ಜನಗಳು ಅದನ್ನ ನಮಗೆ ಕೊಟ್ಟಿದ್ದಾರೆ, ಆ ಒಂದು ಸಾಹಿತ್ಯವನ್ನ ಅಂತ ಹೇಳೋದ್ರಲ್ಲಿ. ಬೇರೆ ಬೇರೆ ಕವಿಗಳು ಏನು ತುಳುವಪ್ಪೆಯನ್ನ ಹೀಗೆಲ್ಲ ಹೊಗಳಿದ್ದಾರೆ, ಅಭಿಮಾನ ಪ್ರಕಟಿಸಿದ್ದಾರೆ. ಅನುವಾದ ಪ್ರಕ್ರಿಯೆಯೂ ನಮ್ಮ ತುಳುನಲ್ಲಿ ನಡೆದಿದೆ. ಬಹಳ ಶ್ರೀಮಂತವಾಗಿರ್ತಕ್ಕಂಥ ಒಂದು ಕೆಲಸಗಳನ್ನ ಅವರು ಮಾಡ್ತಾ ಬಂದಿದ್ದಾರೆ. ನನಗೆ ಅನ್ಸುತ್ತೆ ಕನ್ನಡ ಸಾಹಿತ್ಯ, ಹೊಸ ಕನ್ನಡ ಸಾಹಿತ್ಯ ಹುಟ್ಟಿದಾಗ ಕೆಲಸ ಮಾಡಿದವ್ರು ಯಾರು ಅಂತ ನೋಡಿದ್ರೆ, ಅದಕ್ಕೆ ಮುಂಚೆ ಇದ್ದವರು ರತ್ನಾಕರ ವರ್ಣಿ, ಬುದ್ದಣ್ಣ ಇದ್ದಾರೆ. ಆಮೇಲೆ ಪಂಜೆ ಮಂಗೇಶ್ವರರಾವು, ಎನ್ ಕಾಮತ್ತು, ಆಮೇಲೆ GN ಲಕ್ಷ್ಮಣ್ ಪೈ, ಉಗ್ರಾಣ ಮಂಗೇಶ್ವರರಾವ್, ಉಳ್ಳಾಲ ಮಂಗೇಶ್ವರರಾವ್, ಕಡೆಂಗೂಡು ಶಂಕರ್ ಭಟ್ ಇವರಂತವ್ರು ಏನು ಕಾವ್ಯಗಳ ಮೂಲಕ, ಕೈಯಾರ ಕಿಂಜಂಡರೈ, ಗೋಪಾಲಕೃಷ್ಣ ಅಡಿಗರು, UR ಅನಂತಮೂರ್ತಿ, ಇವರೆಲ್ಲ ನಮ್ಮ ತುಳುನಾಡಿನವರೇ. ಕನ್ನಡದಲ್ಲಿ ತುಳುವಿನ ಸೊಂಪನ್ನ ಪೆಂಪನ್ನ ಅಲ್ಲಿ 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 ಪ್ರಕಟಿಸಿದವರು. ಮಂಜೇಶ್ವರದ ಗೋವಿಂದ ಪೈ ಅವರು ರಾಷ್ಟ್ರಕವಿ, ಮೊದಲನೇ ರಾಷ್ಟ್ರಕವಿ ನಮ್ಮ ತುಳುನಾಡಿನವರು. ಹಾಗೇನೆ BA ಸಾಲೆತ್ತೂರು, ಗುರುರಾಜ ಭಟ್ರು ಮಾಡಿರ್ತಕ್ಕಂಥ ಒಂದು ತುಳುನಾಡಿನ ಸಾಹಿತ್ಯದ ಬಗ್ಗೆ ಸಂಶೋಧನೆಗಳು. ಸೂರ್ಯನಾಥ್ ಕಾಮತ್ ಐತಿಹಾಸಿಕವಾಗಿ ಎರಡು ವಿಷಯಗಳನ್ನ ಬರೆದಿದ್ದಾರೆ. ಇವುಗಳೆಲ್ಲ ಅವರೆಲ್ಲ ಏನ್ ಅರಳಿಸಿದ್ರು ಅಂದ್ರೆ, ತುಳುನಾಡಿನ ಸಾಹಿತ್ಯವನ್ನ, ತೌಳವ ಸಂಸ್ಕೃತಿಯನ್ನ ಅವರು ಚೆನ್ನಾಗಿ ಬಿಂಬಿಸಿದ್ದಾರೆ. ಇಲ್ಲಿನ ಸಾಂಸ್ಕೃತಿಕ ವಿನ್ಯಾಸ ಏನಿದೆ ಇಲ್ಲಿನದೇ ಆಗಿದೆ, ಬೇರೆ ಕಡೆದಲ್ಲ, ಇಲ್ಲಿನದೇ, ತುಳುನಾಡಿನದೇ ಆಗಿದೆ. ಜಾನಪದ ಸಾಂಸ್ಕೃತಿಕ ಅನನ್ಯತೆ ಇಲ್ಲಿನ ವೈಶಿಷ್ಟ್ಯವಾಗಿದೆ. ನೃತ್ಯ, ಆರಾಧನೆ, ಯಕ್ಷಗಾನ, ಕುಟುಂಬ ಗೋತ್ರ ವ್ಯವಸ್ಥೆ, ಕೃಷಿ ಹಾಗೂ ಮೃಗ ಪಕ್ಷಿಗಳ ಲೋಕ, ಇವೆಲ್ಲ ನೋಡಿದಾಗ ಇವುಗಳನ್ನ ಏನ್ ಬರಿತಾ ಹೋಗಿದ್ದಾರೆ. ನನಗೆ ಆಶ್ಚರ್ಯ ಆಗಿರೋದು, ನಾನು ವಸಂತ್ ಕುಮಾರ್ ಪೆರ್ಲಾ ಅವರನ್ನ ಮಾತಾಡ್ಸಿದ್ದೆ. ವಸಂತ್ ಕುಮಾರ್ ಪೆರ್ಲಾ ಅವ್ರು ಮಾಡಿರ್ತಕ್ಕಂಥ ಕೆಲಸಗಳು ಆಕಾಶವಾಣಿನಲ್ಲಿ ಕರೆದು ಕವಿಗಳಿಗೆ, ಯಕ್ಷಗಾನ ಮಾಡ್ತಕ್ಕಂಥ ಇವರುಗಳಿಗೆ, ಕಲಾವಿದರಿಗೆ ಅವಕಾಶವನ್ನ ಕೊಟ್ಟು ಅವರುಗಳ ಕಲೆಯನ್ನು ಅವರು ಅರಳಿಸಿದ್ರು. ಅವರೂ ಸಹ ಎಷ್ಟೆಲ್ಲ ಕವನಗಳನ್ನ ಬರೆದಿದ್ದಾರೆ ಅಂತ ಅನ್ನೋದನ್ನ ನಮ್ಮ ಶ್ರೀನಾಥ್ರು ಹೇಳಿದ್ದಾರೆ ಈಗಾಗ್ಲೇ. ಒಂದು ಅದ್ಭುತವಾದಂತಹ ವ್ಯಕ್ತಿ, ಆ ತರದ ಶಕ್ತಿಗಳು ತುಳುನಾಡಿನಲ್ಲಿ ಇದ್ದಾರೆ. ನಾನು ಹೇಳಿರ್ತಕ್ಕಂಥ ಪ್ರತಿಯೊಬ್ಬ ಹೆಸರುಗಳುವೆ ನನಗೆ ಅದ್ಭುತವಾದ ವ್ಯಕ್ತಿಗಳು ಅಂತ ಕಾಣ್ತಾ ಇದ್ದಾರೆ. ಸೇಡಿಯಾಪು ಕೃಷ್ಣ ಭಟ್ರು ತುಳುವಪ್ಪೆಯನ್ನ ಏನು ಹೊಗಳಿದ್ದಾರೆ ಅದನ್ನ ನೋಡಿ, ನೀನು ತುಳು ತಾಳಿ ಕಟ್ಟಿ ಕನ್ನಡದ ಓಲೆ ಇಟ್ಟು ಈ ಕೊಂಕಣದ ಕಂಕಣವನ್ನ ತೊಟ್ಟು ಇರ್ತಕ್ಕಂಥ ಮಾಂಗಲ್ಯ ಮೂರ್ತಿಯಿಂದ ಏನವರು ತುಳುವಪ್ಪೆಯನ್ನ ಹೊಗಳಿದ್ದಾರೆ, ಹೇಳಿದ್ದಾರೆ. ಅವುಗಳನ್ನೆಲ್ಲ ನೆನೆಸ್ಕೊಂಡಾಗ ಅವ್ರು ಹಾಗೆ ಹೇಳ್ತಾ ಕೊನೆ ಸಾಲುಗಳಲ್ಲಿ ಅವ್ರು ಹೇಳ್ತಾರೆ, ನಮಿಪೆ ಓ ಕನ್ನಡಿತಿ, ನಮಿಪೆ ಓ ಕೊಂಕಣಿತಿ, ನಮಿಪೆ ಓ ತುಳುವಿತಿ ಶ್ರೀ ಭಾರತಿ ಅಂತ ಒಂದು ಕವನದ ಕೊನೆ ಸಾಲಲ್ಲಿ ಅವ್ರು ಹೇಳ್ತಾ ಇದ್ದಾರೆ. ಇದೆಲ್ಲ ವಿಷಯಗಳನ್ನ ನಾವು ನೋಡಿದಾಗ ತುಳುವಿನಲ್ಲಿರ್ತಕ್ಕಂತಹ ಒಂದು ಅದ್ಭುತವಾದಂತಹ ಪರಿಣಿತರಿರ್ತಕ್ಕಂಥ ಈ ಜಾಗದಲ್ಲಿ ಇನ್ನೂ ಸಾಹಿತ್ಯ ಬೆಳೆಯೋದಕ್ಕೆ ಬಹಳ ಅವಕಾಶ ಇದೆ. ತುಳು ನಾವು ಜನನಿ ಜನ್ಮಭೂಮಿ ಚ ಸ್ವರ್ಗಾದಪಿ ಗರೀಯಸಿ ಅಂತ ಏನೇ ಹೇಳ್ತಾರೆ. ನಮ್ಮ ಭಾಷೆ, ನಮ್ಮ ಜನ, ನಮ್ಮ ಜಾಗ ಅಂತ ಹೇಳಿ ನಾವು ಏನೊಂದು ಪ್ರೀತಿಯನ್ನ ತೋರಿಸ್ಬೇಕು, ಅದನ್ನೆಲ್ಲ ತೋರಿಸೋದಿಕ್ಕೆ ನಮಗೆ ಇನ್ನೂ ಅವಕಾಶ ಇದೆ. ನಾವು ಮರೆತು ಬಿಡಬಾರ್ದು. ತುಳು ಏನು ಅದರಲ್ಲಿ ಏನು ಸಾಧ್ಯತೆ ಇಲ್ಲ ಅಂತ ಬಿಡಬಾರ್ದು. ಏನೋ ಈ ಒಂದು ಜಾಗತಿಕ ಒಂದು ಏನಾದ್ರು ಡೆವಲಪ್ಮೆಂಟ್ಸ್ ಆಗ್ತಾ ಇದೆ,
ಗ್ಲೋಬಲೈಸೇಷನ್ ಅಂತ ಏನ್ ಹೇಳ್ತಾ ಇದ್ದೀವಿ, ಅದರಲ್ಲಿ ಬಹುಶಃ ಭಾಷೆಗಳೇ ಮಾಯ ಆಗ್ತವೆ ಅಂತ ಹೇಳ್ತಾ ಇದ್ದಾರೆ. ಅಂತಹ ಸಂದರ್ಭದಲ್ಲಿ ನಾವು ತುಳುವಿನ ಈ ಒಂದು ಜಾಗೃತಿಗೋಸ್ಕರ ಏನು ಕೆಲಸ ಮಾಡ್ತಾ ಇದ್ದೀವಿ, ನಮ್ಮ ಜಾನಪದ ಇದು ಏನೊಂದು ಉಳ್ಕೊಂಡಿದೆ, ಅವುಗಳ ಮೂಲಕವೇ ನಮ್ಮ ಸಂಸ್ಕೃತಿಯನ್ನ, ಏಕತ್ವ ಇದೆ ಹೌದು, ಆದ್ರೆ ಆ ಬಹುಮುಖತ್ವ ಅದು ಮಾಯವಾಗದೇ ಇರಬೇಕಾದ್ರೆ ನಾವು ತುಳುವನ್ನ ಬದುಕಿಸ್ಬೇಕು, ಬಾಳಿಸ್ಬೇಕು. ಅದಕ್ಕೆ ನಾವು ಮಾಡ್ಬೇಕಾಗಿರ್ತಕ್ಕಂಥ ಕೆಲಸ ಬಹಳ ಇದೆ. 8ನೇ ಪರಿಚ್ಛೇದದಲ್ಲಿ ತುಳು ಸೇರ್ಕೊಳ್ಳಿ, ನಮ್ಮ ಈ ಒಂದು ಇಲ್ಲಿನ ನಾಡಿನ ಜನಗಳಿಗೆ ಎಲ್ಲ ರೀತಿಯ ಅನುಕೂಲವೂ ಆಗ್ಲಿ ಅಂತ ಹೇಳ್ತಾ, ನಾನು ಈ ಸಂದರ್ಭದಲ್ಲಿ KV ತಿರುಮಲೇಶ್ವರು ಹೇಳಿರ್ತಕ್ಕಂಥ ವಿಷಯ, ಪಂಪನಿಗೆ ಬನವಾಸಿ ನಾನು ಅನಿವಾಸಿ, ಪಂಪನಂತೆಯೇ ನಾನು ವ್ಯಸನಿ, ಆರಂಕುಶ ಮಿಟ್ಟೊಡಂ ನೆನೆವುದೆನ್ನ ಮನಂ, ನನ್ನ ಹುಟ್ಟೂರು ಅವರ ಹುಟ್ಟೂರು ಕಾಸರಗೋಡು. ನನಗೆ ಭಯವಿಲ್ಲ, ಬೇಸರವಿಲ್ಲ, ಸ್ವರ್ಗವೋ ನರಕವೋ ಆವುದೋ, ಆ ಊರೋ ಈ ಊರೋ ಅದು ಮಿಡಿವ ತನಕ ನಾನು ಅತೀತ ಎಂದೆಂದಿಗೂ ಅಂತ ಅವ್ರು ಬರೀತಾರೆ. ಅದನ್ನ ನಾವು ನೆನಪಿನಲ್ಲಿಟ್ಕೊಂಡು ಹೆಚ್ಚು ಕಡೆ ಹೆಚ್ಚಿನ ವೃದ್ಧಾಶ್ರಮಗಳು ಬೆಳೀತಾ ಇದ್ದಾವೆ ನಮ್ಮ ಜಿಲ್ಲೆಯಲ್ಲಿ. ಇಲ್ಲಿನ ಮಕ್ಕಳೆಲ್ಲ ಬೆಂಗಳೂರಿಗೆ ಹೋಗ್ಬಿಟ್ಟಿದ್ದಾರೆ, ಸಾಫ್ಟ್ವೇರ್ ಇಂಜಿನಿಯರ್ ಆಗಿದ್ದಾರೆ. ಅವರಿಗೆ ತುಳುವಿನ ಬಗ್ಗೆ ಒಂದು ಪ್ರೀತಿ ಪ್ರೇಮವನ್ನ ಕಲಿಸೋದು ನಮ್ಮ ಈ ಒಂದು ತುಳು ಅಧ್ಯಯನ ಕೇಂದ್ರದಿಂದ ಏನೊಂದು ಕೆಲಸ ಆಗ್ತಾ ಇದೆ. ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠದ ಈ ಒಂದು ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಕೆಲಸ ಏನಾಗ್ತಾ ಇದೆ, ಈ ಕೆಲಸ ಚೆನ್ನಾಗಿ ನಡೀಲಿ. ಅದರಿಂದ ನಮ್ಮ ತುಳು ಜನಗಳಿಗೆ ಏನೆಲ್ಲ ಅನುಕೂಲಗಳನ್ನು ನಾವು ತಲುಪಿಸಬಹುದು ಅದನ್ನ ತಲುಪಿಸೋದಕ್ಕೆ ಸಾಧ್ಯವಾಗ್ಲಿ, ನಮ್ಮ ಸಂಸ್ಕೃತಿ ಉಳಿಯೋ ಹಾಗಾಗ್ಲಿ ಅಂತ ಹೇಳ್ತಾ ನನ್ನ 2 ಮಾತುಗಳಿಗೆ ನನಗೆ ಈ ಒಂದು ಅವಕಾಶ ಕೊಟ್ಟಿದ್ದಕ್ಕೆ ನಾನು ಎಲ್ರಿಗೂ ಚಿರಋಣಿಯಾಗಿದ್ದೇನೆ. ಮಾಧವ ಅವರಿಗೆ, ಹಾಗೆ ನಾನು ಇವ್ರಿಗೆ ನಮ್ಮ ಜೆರಾಲ್ಡ್ ಸಂತೋಷ್ ಅವರಿಗೆ ನಾನು ನನ್ನ ಕಡೆಯಿಂದ, ಶ್ರೀನಾಥ್ ಅವರ ಮಾತುಗಳನ್ನ ಕೇಳಿ ನನಗೆ ಬಹಳ ವಿಷಯ ಒಂದು ತಿಳಿತು. ಅದಕ್ಕೂ ಸಹ ನಾನು ಅವರಿಗೆ ಕೃತಜ್ಞತೆಗಳನ್ನ ಹೇಳ್ತಾ ನನ್ನ 2 ಮಾತುಗಳಿಗೆ ವಿರಾಮ ಕೊಡ್ತೀನಿ. ನಮಸ್ಕಾರ. ಪೊರ್ಲು ಪಾತೇರಿಯರು ಸರ್, ಬಾರಿ ಪೊರ್ಲು ಪಾತೇರಿಯರು. ಸುಮಾರು ವಿಚಾರಗಳನ್ನು ಎಂಟ್ಲೊಟ್ಟಿಗೆ ಪಟ್ಟೊಂಡರು ಸರ್ ಇರೆಗೆ ಸೊಲ್ಬೇರು. ಮಾನವಿಕೆ ದಬ್ಬಿನ್ನೇರು ಅದು ಶ್ರೀಮತಿ ರಾಜಿನಿ ಎ ಮಲ್ಲಮೂಲೆ ನೆರಣ ಬಗೆಟ್ ಪನ್ಪುಣ. ಶ್ರೀಮತಿ ರಾಜಿನಿ ಎ ಮಲ್ಲಮೂಲೆ ಶಿಕ್ಷಕಿಯರು ಅಡ್ವಂದಾಯ ಸುಳ್ಯ ಅಖಿಲ ಭಾರತೀಯ ಸಾಹಿತ್ಯ ಪರಿಷತ್ ಸುಳ್ಯ ನಗರದ ಘಟಕ ಸಂಚಾಲಕಿಯಾದ ಅಂಚನೆ ಇತ್ತೆ ಆಯ್ತ ಕಾರ್ಯದರ್ಶಿಯಾದ ಸೇವೆ ಮಲ್ತೊಂದಿಲ್ಲೇರು. ಶುಭಶ್ರೀ ಮಹಿಳಾ ಮಂಡಲ ಸುಳ್ಯ ವೆತ್ತ ಸದಸ್ಯೆ ಬೊಕ್ಕ ಶಿಕ್ಷಕರನ್ನ ತರಬೇತಿ ಸಂಪನ್ಮೂಲ ವ್ಯಕ್ತಿಯಾದ ಭಾಗವಹಿಸಿದ್ದಾರೆ. ಮೇಡಮ್ ಮಾನವಿಕದ ಬಿನ್ನರಾಕು ಪಾತ್ರದೊಂದು ಬಿಲ್ಲಾಯ್ಕೊಂಡೆ. ಈ ಒಂದು ವೆಬಿನಾರ್ ನಲ್ಲಿ ಉಪಸ್ಥಿತರಿರುವಂತಹ ಡಾಕ್ಟರ್ ಜೆರಾಲ್ಡ್ ಸಂತೋಷ್ ಸರ್ ಹಾಗೂ ಗುರು ಸಮಾನರಾದ ಪ್ರೊಫೆಸರ್ ಶ್ರೀನಾಥ್ ಸರ್ ಹಾಗೂ ಮುಖ್ಯ ಅತಿಥಿಯಾದಂತಹ MN ವಾಸುದೇವರಾವ್ ಸರ್. ಕನ್ನಡದಲ್ಲಿ ಮಾತಾಡ್ತಾ ಇದ್ದೇನೆ, ಕ್ಷಮೆ ಇರಲಿ. ಯಾಕೆ ಅಂತ ಹೇಳಿದ್ರೆ ತುಳು ಸ್ವಲ್ಪ ಕಷ್ಟ ಆಗ್ತಾ ಇದೆ. ತುಳು ಮಾತಾಡ್ಬೇಕಿದ್ರೆ ಅದಕ್ಕೊಂದು ಮಾಧುರ್ಯ ಇದೆ. ಆ ಮಾಧುರ್ಯಕ್ಕೆ ಧಕ್ಕೆ ಆಗ್ಬಾರ್ದು ಎನ್ನುವ ನೆಲೆಯಲ್ಲಿ ನಾನು ಕನ್ನಡವನ್ನು ಮಾತಾಡ್ತಿದ್ದೇನೆ. ತುಳು ಮಾತಾಡ್ಲಿಕ್ಕೆ ಬರ್ತದೆ ಹಾಗೂ ಅರ್ಥವೂ ಆಗ್ತದೆ, ಆದ್ರೆ ಆ ಮಾಧುರ್ಯಕ್ಕೆ ಧಕ್ಕೆ ಆಗ್ಬಾರ್ದು ಅಂತ ಹೇಳೋ ದೃಷ್ಟಿಯಿಂದ ಕನ್ನಡದಲ್ಲಿ ಮಾತನಾಡ್ತಾ ಇದ್ದೇನೆ, ಹೆಚ್ಚೇನು ಮಾತಾಡುವುದಿಲ್ಲ. ಪ್ರೊಫೆಸರ್ ಶ್ರೀನಾಥ ಸರ್ ಅವರು ಈಗಾಗಲೇ ಕಾಸರಗೋಡಿಗೆ ತುಳುವಿನಿಂದ ನೀಡಿದಂತಹ ಕೊಡುಗೆಗಳ ಬಗ್ಗೆ ಎಳೆಯಾಗಿ ಇಲ್ಲಿ ನಮ್ಮ ಮುಂದೆ ಬಿಚ್ಚಿಟ್ಟಿದ್ದಾರೆ. ಬಹಳ ಖುಷಿ ಆಯ್ತು ಈ ವೆಬಿನಾರ್ ನಲ್ಲಿ ಭಾಗವಹಿಸಿದ್ರಿಂದ. ನನಗಂತೂ ತುಂಬಾ ಪ್ರಯೋಜನ ಆಯ್ತು. ಯಾಕಂತ ಹೇಳಿದ್ರೆ ಹಲವಾರು ವಿಷಯಗಳು, ಒಂದು ತುಳುವಿಗೆ ಇಷ್ಟೊಂದು ಕೊಡುಗೆ ಬರೇ ಕಾಸರಗೋಡಿನಿಂದಲೇ ಸಿಕ್ಕಿದೆ ಅಂತ ಹೇಳುವುದಂತೂ ಬಹಳ ಅದ್ಭುತವಾದ ವಿಚಾರವಾಗಿದೆ. ಒಂದು ವೇಳೆ ತುಳುವಿಗೆ ರಾಜಾಶಯ ದೊರೆಯುತ್ತಿದ್ರೆ ಈಗ ವೆಂಕಟರಾಜ ಪುಣಿಚಿತಾರಂತವರು ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಪ್ರಸಿದ್ಧಿಯನ್ನು ಪಡೆದಿದ್ರು ಅಂತ ಹೇಳುದು ನನ್ಗೆ ಈಗ ಅನ್ನಿಸ್ತಾ ಇದೆ. ಹಾಗೆ ಈಗಾಗಲೇ ವಾಸುದೇವರಾವ್ ಅವರು ಹೇಳಿದ ಹಾಗೆ ಜಾಗತೀಕರಣದ ಭರಾಟೆಯಲ್ಲಿ ಭಾಷೆಗಳೇ ನಾಶಿಸಿ ಹೋಗ್ತಾ ಇರುವಂತಹ ಈ ಸಂದರ್ಭದಲ್ಲಿ ತುಳುವನ್ನು ಉಳಿಸಿ ಬೆಳೆಸುವುದು ಹೇಗೆ ಎನ್ನುವ ಬಗ್ಗೆ ನಾವು ಆಲೋಚನೆ ಮಾಡಬೇಕಾಗಿದೆ. ಹಾಗಾದ್ರೆ ಅದಕ್ಕೆ ನಾವು ಪೂರಕವಾಗಿ ಸಣ್ಣ ಮಕ್ಕಳು ಕೂಡ ಈ ತುಳುವಿನ ಮೇಲೆ, ತುಳು ಸಾಹಿತ್ಯದ ಮೇಲೆ ಒಲವನ್ನು ಬೆಳೆಸಿಕೊಳ್ಬೇಕು ಎನ್ನುವ ದೃಷ್ಟಿಯಿಂದ ಒಂದಷ್ಟು ಕೆಲಸಗಳು
ತುಳು ಸಾಹಿತ್ಯದಲ್ಲಿ ಆಗ್ಬೇಕು. ಅದೇನು ಅಂತ ಹೇಳಿದ್ರೆ ಸಣ್ಣ ಸಣ್ಣ ಪೌರಾಣಿಕ ಕಥೆಗಳಾಗಿರ್ಲಿ, ಹಾಸ್ಯಗಳಾಗಿರ್ಲಿ, ಸಣ್ಣ ಸಣ್ಣ ರೂಪಕಗಳಾಗಿರ್ಲಿ, ಇಂತಹ ರಚನೆಗಳು ಬೇಕಾದಷ್ಟು ವಿದ್ವಾಂಸರು, ಪ್ರೊಫೆಸರ್ಗಳು, ಉಪನ್ಯಾಸಕರು, ಅಧ್ಯಾಪಕರು ನಮ್ಮ ಕಾಸರಗೋಡಿನಲ್ಲಿ ಇದ್ದಾರೆ. ಅವರು ಈ ನಿಟ್ಟಿನಲ್ಲಿ ಕೆಲಸವನ್ನು ಮಾಡಿದ್ರೆ ಒಂದಷ್ಟು ಮಕ್ಕಳು ಇದರಿಂದ ಪ್ರಭಾವಿತರಾಗಿ ಮುಂದೆ ಇನ್ನಷ್ಟು ತುಳುವಿಗೆ ಗ್ರಂಥಗಳ ಆಗರವೇ ಬರ್ಬೋದು ಅಂತ ಹೇಳುವುದು ನನ್ನ ಒಂದು ಅಭಿಪ್ರಾಯ. ಆ ನಿಟ್ಟಿನಲ್ಲಿ ಕೆಲಸಗಳಾಗ್ಬೇಕು. ಅದೇ ರೀತಿ ಈಗ ತುಳುವಿನಲ್ಲಿ ನಾನು ಯಾಕೆ ತುಳು ಮಾತಾಡ್ಲಿಕ್ಕೆ ಇಷ್ಟು ಹಿಂಜರಿತೇನೆ ಅಂತ ಹೇಳಿದ್ರೆ, ನಾನು 25 ವರ್ಷಗಳ ಹಿಂದೆ ಮಂಗಳೂರಿನಲ್ಲಿ TCH ಮಾಡ್ತಿರುವ ಸಂದರ್ಭದಲ್ಲಿ ತುಳುವನ್ನು ಚೆನ್ನಾಗಿ ಮಾತಾಡ್ತಿದ್ದೆ. ಯಾಕೆಂತ ಹೇಳಿದ್ರೆ ಅಲ್ಲಿ ನನಗೆ ಬೇಕಾದಷ್ಟು ತುಳು ಸಹಪಾಠಿಗಳಿದ್ರು. ಅದೇ ನಾನು ಅದನ್ನು ಮುಗಿಸಿ ಮನೆಗೆ ಬಂದಾಗ ಬರೇ ಬೇಸಾಯ ಕೆಲಸಕ್ಕೆ ಮನೆಗೆ ಬರುವವರೊಟ್ಟಿಗೆ ಮಾತ್ರ ಒಡನಾಟ ಇತ್ತೇ ಹೊರತು ಆಮೇಲೆ ಕೆಲಸಕ್ಕೆ ಸೇರಿದಾಗ ಅಲ್ಲಿ ತುಳುವಿಗೆ ಅಷ್ಟು ಅವಕಾಶವಿರಲಿಲ್ಲ. ಯಾಕಂತ ಹೇಳಿದ್ರೆ ನಮ್ಮ ಶಾಲೆಯಲ್ಲಿ ಹೆಚ್ಚಾಗಿ ಅಲ್ಪಸಂಖ್ಯಾತ ಮಕ್ಕಳಿರುವ ಕಾರಣ ಅಲ್ಲಿ ಮಲಯಾಳ ಮತ್ತು ಕನ್ನಡ ಮಾತ್ರ ಹೆಚ್ಚು ಬಳಕೆ ಆಗ್ತಾ ಇತ್ತು. ಆಗ ನನಗೆ ಮಾತಾಡುವ ಒಂದು ಅವಕಾಶವೂ ಕೂಡ ಕಮ್ಮಿ ಆಯ್ತು. ಹಾಗಾಗಿ ಮತ್ತೆ ಇನ್ನೊಂದು ವಿಷಯ, ನಾನು ತುಳು ಮಾತಾಡ್ಲಿಕ್ಕೆ ಹಿಂಜರಿದಂದ್ರೆ, ತುಳು ಒಂದು ವಿಶಿಷ್ಟವಾದ ಒಂದು ಭಾಷೆ. ಇದು ಸುಳ್ಯದಲ್ಲಿ ಮಾತನಾಡಿದಾಗೆ ಕಾಸರಗೋಡಲ್ಲಿ ಮಾತಾಡುದಿಲ್ಲ, ಕಾಸರಗೋಡಲ್ಲಿ ಮಾತಾಡಿದಾಗೆ ಮಂಗಳೂರಲ್ಲಿ ಮಾತಾಡುದಿಲ್ಲ, ಮಂಗಳೂರಲ್ಲಿ ಮಾತಾಡಿದಾಗೆ ಪುತ್ತೂರಿನಲ್ಲಿ ಮಾತಾಡುದಿಲ್ಲ. ಅದೊಂದು ವಿಶಿಷ್ಟವಾದ ವಿಭಿನ್ನವಾದ ಶೈಲಿ. ಈ ಶೈಲಿಯನ್ನು ಉಪಯೋಗಿಸಿಕೊಂಡೇ ಒಂದಷ್ಟು ಅಧ್ಯಯನಗಳನ್ನು ಮಾಡ್ಲಿಕ್ಕೆ ಅವಕಾಶಗಳಿದೆ. ವಿದ್ಯಾರ್ಥಿಗಳನ್ನು ಈ ನಿಟ್ಟಿನಲ್ಲಿ ನಾವು ಪ್ರೋತ್ಸಾಹಿಸಬೇಕು ಅಂತೇಳಿ ನನ್ನ ಒಂದು ಭಾವನೆ. ಯಾಕೆಂತ ಹೇಳಿದ್ರೆ ಈ ಭಾಷೆಗಳ ಒಂದು ಒಳಹುಗಳನ್ನು ನೋಡಿ ಅವುಗಳ ವಿಭಿನ್ನ ಶೈಲಿಯನ್ನು ಇಟ್ಟುಕೊಂಡು ಕೂಡ ಒಂದಷ್ಟು ಸಂಶೋಧನೆಗಳನ್ನು ಕೂಡ ಮಾಡಬಹುದು ಅಂತೇಳಿ ನನ್ನ ಅಭಿಪ್ರಾಯ. ಹಾಗೆ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸ್ಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟಂತ ಡಾಕ್ಟರ್ ಮಾಧವ್ ಸರ್, ಆಮೇಲೆ ಗೀತಾ ಮೇಡಮ್ ಹಾಗೂ ಜಯಲಕ್ಷ್ಮಿ ಮೇಡಮ್, ಇವರೆಲ್ಲರಿಗೂ ಕೂಡ ನಾನು ಪ್ರೀತಿಪೂರ್ವಕವಾಗಿ ವಂದಿಸ್ತಾ ಇದ್ದೇನೆ. ಪ್ರೊಫೆಸರ್ ಶ್ರೀನಾಥ್ ಸರ್ ನಮ್ಮೊಂದಿಗೆ ಇದ್ದಾರೆ. ಅವರು ನಮ್ಮ ಕುಟುಂಬದ ಸ್ನೇಹಿತರು ಕೂಡ. ಇವತ್ತು ಕೂಡ ನಮ್ಮ ಮನೆಯ ಒಂದು ಕಾರ್ಯಕ್ರಮದಲ್ಲಿ ನಾವಿಬ್ಬರು ಭಾಗಿಯಾಗಿದ್ದೆವು. ಅವರಿಗೂ ಕೂಡ ಮತ್ತು ಎಲ್ಲರಿಗೂ ಕೂಡ ನನ್ನ ವಂದನೆಗಳನ್ನು ಸಲ್ಲಿಸ್ತಾ ನನ್ನ ಮಾತನ್ನು ಮುಗಿಸ್ತಾ ಇದ್ದೇನೆ. ಮೇಡಮ್ ಈರಿನ ಕನ್ನಡ ಪಾಂಡಿತ್ಯ ಪೊರ್ಲುಂಡು ಮೇಡಮ್. ಇರು ಒಂದು ಒಳಹು ಒಂದು ಪಂಡಿನ ಶಬ್ದ ಬಾರಿ ಖುಷಿ ಉಂಡು ಕೇಂದು. ಥ್ಯಾಂಕ್ ಯು. ಸೊಲ್ಮೆಲು ಮೇಡಮ್ ಇನ್ನಿತ್ತ ಈ ಲೇಸಿಗೆ ಗುರ್ಕರ್ಣದ ಮನೆ ಉಪ್ಪುನಾರು ಡಾಕ್ಟರ್ ಜೆರಾಲ್ಡ್ ಸಂತೋಷ್ ಡಿಸೋಜ ಮೇರೆನ ಬಗೆಟ್ ಪನ್ಪುಂಡ ಡಾಕ್ಟರ್ ಜೆರಾಲ್ಡ್ ಸಂತೋಷ್ ಡಿಸೋಜ ಮೇರ್ನ ಶೈಕ್ಷಣಿಕ ಸಾಧನೆ ಬಗೆಟ್ ಪನ್ಪುಂಡ ಮೇರೆ ಬಿಕಾಂ ಪದವೀಧರರು, ದೈಹಿಕ ಶಿಕ್ಷಣ ತರಬೇತುದಾರರು, PhD ಡಿಪ್ಲೊಮಾ ಇನ್ ಸ್ಪೋರ್ಟ್ಸ್ ಕೋಚಿಂಗ್, ಸ್ಪೋರ್ಟ್ಸ್ ಮ್ಯಾನೇಜ್ಮೆಂಟ್ ಬೊಕ್ಕ ಯೋಗಿಕ್ ಸ್ಟಡೀಸ್ ವಿತ್ ಪೋಸ್ಟ್ ಗ್ರಾಜುಯೇಷನ್ ಡಿಪ್ಲೊಮಾ ಅಂಚನೆ ದೈಹಿಕ ಶಿಕ್ಷಣ ನಿರ್ದೇಶಕರಾದ ಕೆಲಸ ಮಲ್ಪೊಂದು ಉಪ್ಪುನ ಮೇರೆ ವೃತ್ತಿಪರ ಶಿಕ್ಷಕರಾದ 24 ವರ್ಷದ ಅನುಭವ ಹೊಂದಿನಾರು. ಮಸ್ತ್ ಜನ ಸಂಶೋಧನ ವಿದ್ಯಾರ್ಥಿಗಳಿಗೆ, ಸಂಶೋಧನೆ ಮಲ್ಪೊಂದಿಪ್ಪುನ ವಿದ್ಯಾರ್ಥಿಗಳಿಗೆ ಮಾರ್ಗದರ್ಶಕರಾದ ಕಾರ್ಯನಿರ್ವಹಿಸಿದ್ದೇನಾರು. ಕೆಲವಾರು ಸಂಶೋಧನೆ ಲೇಖನ ಪ್ರಕಟೆ ಮಲ್ಸಿದ್ದೇರು, ಅಂಚನೆ ಮಂಡನೆ ಮಲ್ಸಿದ್ದೇರು. ಮಸ್ತ್ ವಿಚಾರ ಸಂಕೀರ್ಣಲಿಗೆ ಸಮಗ್ರ ಚರ್ಚೆ ಭಾಷಣಲಿಗೆ ಪಾಲ್ದೊಂದಿನ ಮಾತ್ರ ತಂದೆ ಕೆಲವಾರು ಸಮ್ಮೇಳನ, ಅಧ್ಯಯನಗೋಷ್ಠಿ, ಕಾರ್ಯಾಗಾರ, ವಿಚಾರ ಸಂಕೀರ್ಣನೆಲ್ಲ ಆಯೋಜನೆ ಮಲ್ಸಿನಾರು. ದಕ್ಷಿಣ ಕನ್ನಡ ಹಾಕಿ ಅಸೋಸಿಯೇಷನ್ ಗೌರವ ಕಾರ್ಯದರ್ಶಿ ಬೊಕ್ಕ ಅಜೀವ ಸದಸ್ಯರು, ಇಂಡಿಯನ್ ಫೆಡರೇಷನ್ ಆಫ್ Sports Science, Language University Teachers Association and Physical Teachers Association ಇಂಚಿನ ಮಸ್ತ್ ವೃತ್ತಿ ಸಂಸ್ಥೆನ ಸದಸ್ಯರಾದ ಕಾರ್ಯ ಮಲ್ತೊಂದು ಪುನಃ ಮೇಲೆ ಜಿಲ್ಲಾ ಮಟ್ಟದ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಲ್ಲ ಅಂದು ಸರ್ ಇತ್ತೆ ನೀರು ಪಾತ್ರೊಡೊಂದು ಭಿನ್ನ ಇತ್ತೊಂದಿಲ್ಲ. ನಮಸ್ಕಾರ ಮಾತಾಡಕ್ಲಿಕ್ ಸಭೆಟಿನ ಸರ್ವರೆಕ್ಲ ಒಡಲ್ಜಿಂಜಿನ ಸೊಲ್ಮೇಲು ಈ ಒಂಜಿ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಬೊಕ್ಕ ತುಳು ಸ್ನಾತಕೋತ್ತರ ವಿಭಾಗ ಸಂಧ್ಯಾ ಕಾಲೇಜ್ ವಿಶ್ವವಿದ್ಯಾಲಯ ಸಂಧ್ಯಾ ಕಾಲೇಜ್ ಮುಕ್ಲು ಒಟ್ಟಾದ ಸಂಘಟನೆ ಮಾಲ್ಪನ ಈತ ಎಗ್ಗೆ 98 ಸೊನ್ಪಟೆನ್ಮ
ತುಳುಕು ಕಾಸರಗೋಡು ನಕ್ಲಿನ ಕೊಡುಗೆ ಇಂದೆಕ್ ಎಂಕ್ ಗುರುಕಾರ್ಮಿನಾದ್ ಪಾತೆರೆ ಒಂಜಿ ರಡ್ ಖುಷಿ ಆಪುಂಡು. ಅಂಚನೆ ಇನ್ನಿತ ಮಲ್ಲ ಬಿನ್ನೆರಾಯನ ಶ್ರೀ ಎಂ.ಎನ್. ವಾಸುದೇವರಾವ್ ಮಾನದಿಗೆದ ಬಿನ್ನೇರು ಆಯ್ನ ಶ್ರೀಮತಿ ರಾಜೀವಿ ಮಲ್ಲಮೂಲೆ ಬೊಕ್ಕ ಗೇಂದ ಪೊಲ್ಬು ಆಯ್ನ ಶ್ರೀನಾಥ್ ಕಾಸರಗೋಡು ಮಾತೆರೆಕ್ಲೆ ಎನ್ನ ಸೊಲ್ಮೆಲ್ ಎಂಕ್ ತುಳು ಬರ್ಪುಂಡು ಅಂತ ಪಾತೆರ್ವೆ ಆಂಡ ರಡ್ಡಲ ಪಾತೆರ್ವೆ ತುಳುಟು ಅಂಚನೆ ಕನ್ನಡಲ ಪಾತೆರ್ವೆ ದಾಯ್ಪುಂಡ ತುಳುಟು ಪಾತೆರ್ ಒಂಜಿ ಖುಷಿ. ಯಾನು ತುಳು ಕಲ್ತಿನ ಸ್ಟಾರ್ಟಿಂಗ್ ಒಂಜಿ ಪ್ರೈಮರಿ ಶಾಲೆ ಡಿಪ್ಪುನಾಗ ಎನ್ನ ಊರು ಪಂಜ ಅವ್ಲು ಪೋಂಡ ಅವ್ಲು ಮತ್ತೆ ಕೆಲಸದ ಅಕ್ಲು ಮಾತ ಇತ್ತೇರು ಅಕ್ಲು ಮಾತ ತುಳುಟೆ ಪಾತೆರ್ನಿ. ಸೊ ಯಾನ್ಲ ಅಕ್ಲಿನೊಟ್ಟಿಗೆ ತುಳುಟೆ ಪಾತೆರ್ನಿ ಮಾತ ಬಟ್ಲಾರ್ ಕನ್ನಡ ಬಟ್ಲಾರ್ ಇಂಗ್ಲಿಷ್ ಪಂಡ್ ಬೆರತ್ತೆ ಅಂಚನೆ ಮಾತ ದಾನಂಬೆ ಪೋ ಅಂಬೆ ಪಂಡ ಎಂಕ್ ಅಪ್ಪ ಗ್ರಾಮರ್ ಗೊತ್ತಿಜ್ಜಿ ಬೊಕ್ಕ ಬೊಕ್ಕ ಒಂದಂತೆ ಗೊತ್ತಾಂಡ್ ಅಂಚನೆ ಪ್ರಾಕ್ಟೀಸ್ ಮಲ್ತದ ಕಾಲೇಜ್ ಬಂದಾಗ ಯಾನ್ ಬೋರ್ಡ್ ಅಂದ್ ತುಳುಟೆ ಪಾತೆರ್ ಹೊಂದಿತ್ತೆ ಐಕ ಒಂದಂತೆ ತುಳು ಬರ್ಕೊಂಡಿತ್ತೆ. ಸೊ ಮಾದೇವ್ರ ಎಂಕ್ ಪಂಡೇರ್ ಸರ್ ಇರ್ ತುಳುಕು ಒಂಜಿ ಗುರುಕಾರ್ ಮಾತ್ ಬಲೆ ಪಂಡ್ದೆ ಯಾನ್ ಪಂಡೆ ಹತ್ತು ಮಾರ ಎಂಕ್ ತುಳುಟು ಸ್ಪೀಚ್ ಮಾತ ಬರ್ಪುಜಿ ಅಂಚ ದಾಯಕ್ ಇಜ್ಜಿ ಸರ್ ಇರು ಬರೋಡು ಇರು ಇನ್ಸ್ಟಡಿ ಅಂಚ ಬರೋಡು ಪಂಡೇರ್. ಆಕ್ಚುಲಿ ಕಳೆದ ವಾರಡ್ ಪಂಡೇರಾರು ಆಂಡ ಇಂಕ ಒಂತೆ ಬಿಸಿ ಇತ್ತೆ ಆಂಡ ಈ ವಾರಡು ಎಂಕ್ ಬತ್ತೆ ಈ ಒಂಜಿ ಕಾರ್ಯಕ್ರಮಡು ಎಂಕ್ ಖುಷಿ ಆಪುಂಡು ಒಂಜಿ ರಡ್ಡು ಮಾತ್ ಪಾತೆರ್ರೆ ಆಂಡ ಇತ್ತೆ ಮಾತ ಪಾತೆರ್ ನಕ್ಲು ಸುಮಾರು ಪಾತೆರ್ ಎಂಕ್ ಆತ ಮಾತ ಗೊತ್ತಿಜ್ಜಿ ಸಾಹಿತ್ಯ ಆತ ಮಾತ ಗೊತ್ತಿಜ್ಜಿ ಸ್ಪೋರ್ಟ್ಸ್ ಅನ್ನೋದು ಸುಮಾರು ಪಾತೆರ್ ಯಾನ್. ಸೊ ಇನ್ನಿದ ಬಿನ್ನೇರಾದ ಶ್ರೀ ಗೇಂದ ಪೊಲವು ಆದ ಪ್ರೊಫೆಸರ್ ಶ್ರೀನಾಥ್ ಕಾಸರಗೋಡು ಸುಮಾರು ಪಂಡೇರಾರು ಎಂಕ್ಲೆಕ್ ಕಾಸರಗೋಡದ ಬಗ್ಗೆ ಸುಮಾರು ಗೊತ್ತುಂಡು ಎಂಕ್ಲೆಕ್ ಪಂಡ ಎಂಕ್ಲಿನ ದೋಸ್ತ್ನಕ್ಲು ಮತ್ತೆ ಸುಮಾರು ಅಲ್ತಡದೆ ಬತ್ತಿನ ಯಾನ್ ಕಾಲೇಜ್ ಉಪ್ಪನಾಗ ಸುಮಾರು ದೋಸ್ತಿ ಇತ್ತೇರು ಎಂಕ್ಲೆ ಕಾಸರಗೋಡು ಆಂಡ ಎಂಕ್ಲೆ ಕಾಸರಗೋಡು ಏತು ದೂರ ಪಂಡ್ ಎಂಕ್ಲೆ ಗೊತ್ತಿಜ್ಜಿ ಪಂಡ ಅವು ಕೇರಳ ಬಾರ್ಡರ್ ಪಣದು ಅಪ್ಪಾಗ ಎಂಕ್ಲೆ ಎಲ್ಲ ಉಪ್ಪನಾಗ 15 ಕಿಲೋಮೀಟರ್ ಎಲ್ಲ ಜಾಸ್ತಿ ತೋಜುಂಡು. ಬೊಕ್ಕ ಇನ್ನಿತ ಮಲ್ಲ ಬಿನ್ನೇರಾದ ಶ್ರೀ ವಾಸುದೇವರಾದ ಸುಮಾರು ಪಂಡೇರ್ ಪಂಡ ಅಕ್ಲೆಕ್ ಮತ್ತೆ ಸುಮಾರು ಎಕ್ಸ್ಪೀರಿಯನ್ಸ್ ಉಂಡು ಈ ಒಂದು ಕಾಸರಗೋಡದ ವಿಷಯದ ಪಂಡ ಹಿಸ್ಟ್ರಿಯ ಹೆಂಚಿನ ಪಂಡ್ಪೇರ ಇತಿಹಾಸ ಮತ ಸುಮಾರು ಬರ್ಪುಂಡು ಅಕ್ಲೆಕ್ ಆಂಡ ಯಾನ್ ಆರ್ ಸುಮಾರು ಪಂಡೇರ್ ಯಾನ್ ಪಾತ ಅವು ಮಾತ ಪಾತೆರ್ ಪೋಪುಜಿ ಆಂಡ ಯಾನ್ ಒಂಜಿ ಪಂಡ ಇತ್ತದ ಜೋಕ್ಲೆಕ್ ಮಾತ ತುಳು ಜಾಸ್ತಿ ಬರ್ಪುಜಿ ತುಳುದ ಎನ್ನ ಜೋಕ್ಲೆಕ್ಲ ತುಳು ಬರ್ಪುಜಿ ತುಳುದ ಹಿಂದೆ ಇಜ್ಜಿ ಹೆಂಚಿನ ಪಂಡ ಅವೊಂಜಿ ಎಕ್ಸ್ಪೋಜರ್ ಇಜ್ಜಿ ಅಕ್ಲೆಕ್. ಸೊ ಈ ಒಂಜಿ ಎಕ್ಸ್ಪೋಜರ್ ಈ ಒಂಜಿ ಇತ್ತೆ ಶ್ರೀ ಧರ್ಮಸ್ಥಳ ಮಂಜುನಾಥ ಕಾಲೇಜ್ ಅಧ್ಯಯನ ವಿಭಾಗ ಉಂಡು ಅಂಚನೆ ಎಂಕ್ಲೆನ ಸಂಧ್ಯಾ ಕಾಲೇಜ್ ಇನ್ಸ್ಟಿಟ್ಯೂಟ್ ಸಂಧ್ಯಾ ಕಾಲೇಜ್ಲ ಉಂಡು ಅಂಚನೆ ಬೇತೆ ಕಾಲೇಜ್ ಸ್ಟಾರ್ಟ್ ಮಾಲ್ಪೋಡು ಈ ಒಂಜಿ ತುಳು ಪಾತೆರ್ರೆ ಜನಕ್ಲೆಕ್ ಒಂಜಿ ಎಕ್ಸ್ಪೋಜರ್ ಕೊಡು ಒಂಜಿ ಕಲ್ಪರೆ ಒಂಜಿ ಅವಕಾಶ ಮಲ್ತು ಕೊರೋಡು. ಸೊ ಸುಮಾರು ಪ್ರಯತ್ನ ಆವೊಂದುಂಡು ಈ ಪ್ರಯತ್ನ ದುಂಬು ಎಡ್ಡೆ ಆಪುಂಡು ಸುಮಾರು ಜನಕ್ಲೆಕ್ ಒಂಜಿ ಪಾತೆರೆ ಒಂಜಿ ಅವಕಾಶ ತಿಕ್ಕೊಂಡು ಪಂಡ್ ಯಾನ್ ಒಂಜಿ ಎನ್ನ ಒಂಜಿ ಹೋಪ್ಸ್ ಉಂಡು. ಅಂಚನೆ ಈ ಒಂಜಿ ಯಾನ್ ಒಂಜಿ ನನ್ನ ಒಂಜಿ ಅಬ್ಸರ್ವೇಷನ್ ಪಂಡ ಇತ್ತೆ ಎಂಕ್ಲು ಮುಂಬೈ ಅವ್ಲು ಮಾತ ಸುಮಾರು ಶೆಟ್ರು ನಕ್ಲು ಉಪ್ಪಿನಿ ಸುಮಾರು ಜನ ತುಳುಟೆ ಪಾತರ್ನಿ ಬೆಂಗಳೂರು ಆಂಡ ಪೋಂಡಲ ಅವೊಂಜಿ ತುಳು ಏರಳ ತುಳು ಪಾತಾಡ ಅವೊಂಜಿ ಖುಷಿ ಆಪುಂಡು ಪಂಡ ಎಂಕ್ಲು ಊರ್ದಕ್ಲೆ ಪಂಡ ಆಪುಂಡು ಇತ್ತೆ ತುಲೆ ಮೂಲು ಬಂದಾಗ ಕೇರಳದಕ್ಲು ಸುಮಾರು ಮೂಲು ಬತ್ತದ ಮಲ್ಯಾಳಂ ಪಾತಾಡ ಮಾತ ಅಕ್ಲು ಮಾತ ಒಟ್ಟ ಆಪೇರ್ ಎಂಕ್ಲ ಪಿದೈ ಪೋನಾಗ ಒಂಜಿ ತುಳುಟು ಪಾತಾಡ ಐಕೊಂಜಿ ನಿಜ ಪಂಡ ತುಳುಟ ಒಂಜಿ ಕಿವಿ ಕೇಣನ ಒಂಜಿ ಅವ್ ಹಿಂದೆ ಬೇತೆ ಅವು ಬೇತೆ ಭಾಷೆ ಲೆಕ್ಕ ಅರ್ಥ ಒಂಜಿ ಖುಷಿ ಆಪುಂಡು ಪಂಡ ಎಂಕ್ಲೆ ಊರುದಕ್ಲು ಪಂಡ. ಸೊ ಅಂಚನೆ ಈ ಒಂಜಿ ಈತ ರಡ್ಡು ಕಾಲೇಜ್ ಸ್ಟಾರ್ಟ್ ಆಯ್ತು ನನೊಂಜಿ ಕಾಲೇಜ್ ಸ್ಟಾರ್ಟ್ ಆಗೋಡು ಅಂಚನೆ ಈತೆ ಪ್ರೊಫೆಸರ್ ಶ್ರೀನಾಥ್ ಸುಮಾರು ಪಂಡೇರ್ ಎಂಚ ಯಕ್ಷಗಾನಕ್ಕೆ ಆವಡು ಈ ಜನ ನಾಟಕಕ್ಕೆ ಆವಡು ಸಾಹಿತ್ಯಕ್ಕೆ ಆವಡು ಏತು ಜನರು ಮಾತ ಅಕ್ಲಿನ ಕೊಡುಗೆ ಮಾತ ಕೊಡ್ತೇರು ಅಂಚನೆ ಎಂಕೊಂಜಿ ನೆನಪು ಬರ್ಕೊಂಡು ಎನ್ನ ಒಂಜಿ ಟೀಚರ್ ಆದ ಪ್ರಾಧ್ಯಾಪಕರಾದ ಶ್ರೀ ನಾರಾಯಣ್ ಶರ್ಮಾ ಇತ್ತರು ಅಪ್ಪಾಗ ಆರನ ಊರು ಮೂಲು ಓಲು ಕಾಸರಗೋಡು ಟು ಉಪ್ಪಳ ಪಂಡ್ ಆರ್ಲ ಎಡ್ಡೆ ಸಾಹಿತ್ಯಗಾರ ಬಕ್ಕ ಆರನ ಒಂಜಿ ಡ್ರಾಮಾ ಒಂಜಿ ಡ್ರಾಮ್ಯಾಟಿಕ್ಸ್ ಒಂಜಿ ಅಸೋಸಿಯೇಷನ್ ಮಾತ ಇತ್ತುಂಡು. ಸೊ ಅವು ಮಾತ ತೂನಾಗ ಆಕ್ಚುಲಿ ಬಕ್ಕ ಸುಮಾರು ಕಾಸರಗೋಡು ನಕ್ಲು ಮೂಲು ಬರೊಂದು ಉಪ್ಪೇರು ಸುಮಾರು ಈ ಟ್ರೈನ್ ತುಂಡ ಟ್ರೈನ್ ಮಾತ ಕಾಸರಗೋಡು ನಕ್ಲು ಜೋಕ್ಲಿ ಏತೋ ಬರೊಂದು ಉಪ್ಪೇರು ಈ ಒಂಜಿ ಸ್ಟ್ರಗಲ್ ಪಂಡ್ಪೇರು ಪಂಡ ಈ ಕಾಸರಗೋಡು ಎಂಕ್ಲೆನ ಕರ್ನಾಟಕ ಸೇರೋಡು ತುಳುನಾಡಕ್ ಸೇರೋಡು ಆ ಒಂಜಿ ಎಡ್ಡೆ ಆವಡು ಒಂಜಿ ಸೇರಣ ಎಂಕ್ಲೆಕ್ಲ ಎಡ್ಡೆ ಅಕ್ಲೆಕ್ಲ ಒಂಜಿ ಐಡೆಂಟಿಟಿ ತಿಕ್ಕೊಂಡು ಇಜ್ಜಂಡ
ಅಕ್ಲು ಕೇರಳದ ಕುಲ, ಕರ್ನಾಟಕದ ಕುಲ, ತುಳುನಾಡದ ಕುಲ ಒಂಜಿ ಏಪಲ ಒಂಜಿ ಪ್ರಾಬ್ಲಮ್ ಬೊಕ್ಕ ಎಂಕ್ಲಿನ ಕರ್ನಾಟಕ ಇತ್ತಿನ ಮಾತ ಸೌಲಭ್ಯ ಮಾತ ಅಕ್ಲೆಕ್ ತಿಕ್ಕುಜಿ ಪಂಡ ರಿಸರ್ವೇಶನ್ ಅವಾರ್ಡ್ ಇಜ್ಜಂಡ ದಾಯಕ್ ಪಂಡ ಎಂಕ್ಲಿನ ಜೋಕುಲ ಎಂಕ್ಲಿನ ಡಿಪಾರ್ಟ್ಮೆಂಟ್ ಸುಮಾರು ಜೋಕುಲು ಬರ್ಪೇರು ಆಂಡ ಅಕ್ಲು OBC ಇಜ್ಜಂಡ SC ST ಅಂಚಿನ ಉಪ್ಪೇರು ಆಂಡ ಅವು ಕೇರಳ ಸ್ಟೇಟ್ ಆಯ್ನಾಯ್ಕ ಅಕ್ಲೆಕ್ ತಿಕ್ಕುಜಿ ಮೂಲು ಸೀಟ್ ಒಂಜಿ ಇಂದಿಜಿ. ಸೊ ಇನ್ನೊಂಜಿ ಮಾತ ಸೇರ್ದ ಒಂಜಿ ಪ್ರಯತ್ನ ಮಲ್ತಂಡ ಎಂಕ್ ಶೂರ್ ಗೊತ್ತುಂಡು ದುಂಪೋನಾಗ ಒಂಜಿ ಅಂಚಿನ ಒಂಜಿ ರಿಯಾಲಿಟಿ ಆಪುಂಡು ಪಂಡ ಎಂಕ್ ಒಂಜಿ ಹೋಪ್ಸ್ ಉಂಡು. ಅಂಚನೆ ಈ ಒಂಜಿ ಕಾರ್ಯಕ್ರಮಡು ಎಂಕೊಂಜಿ ಈ ಯಜ್ಞದ ಗುರ್ಕಾರ್ಮೆ ಆದ ಎಂಕೊಂಜಿ ಮೈನಾದಿಗೆ ಕೊರ್ತಿನ ಮಾತ ತುಳುಪೀಠದ ಗುರ್ಕಾರ್ಲೆಕ್ ಅಂಚನೆ ಕಾರ್ಯದರ್ಶಿ ಬೊಕ್ಕ ಮಾತ ಸದಸ್ಯಕ್ಲೆಕ್ ಎನ್ನ ಸೋಲ್ಮೇಲ್ ಪಂಡ್ ಎನ್ನ ಒಂಜಿ ರಡ್ಡು ಮಾತು ನಾನು ಮುಗಿಪುವೆ. ನಮಸ್ಕಾರ. ಸೊಲ್ಮೆಲು ಸರ್ ಇತ್ತೆ ಸೊಲ್ಮೆಲ್ಪುನ ಪುರ್ತು ಇನ್ನಿತ ವೆಬಿನಾರ್ಡ್ ಏನಪ್ಪಲಪದ ಪರಪು ಎಗ್ಗೆ ಸ್ವಂತ ಎನ್ಮೆಡು ತುಳುಕು ಕಾಸರಗೋಡು ಜನ ಕೊಡುಗೆ ಇಂಚಿತ್ತು ಎಡ್ಡೆ ಲೇಸುಡು ಗುರ್ಕರ್ಮೆದ ಮಣಿದಿಕ್ಕಿನ ಡಾಕ್ಟರ್ ಜೆರಾಲ್ಡ್ ಸಂತೋಷ್ ಡಿಫೆಜಾ ಬೊಕ್ಕ ಗೇಣದ ಪೊಲವು ಮಲ್ತು ಕೊರ್ತಿನ ಪ್ರೊಫೆಸರ್ ಶ್ರೀನಾಥ್ ಕಾಸರಗೋಡು ನಿವೃತ್ತ ಉಪನ್ಯಾಸಕರು, ಮಲ್ಲ ಬಿಲ್ಲೆರಾಸ್ ಬೈದಿನ ಶ್ರೀ MR ವಾಸುದೇವರಾವ್ ನಿವೃತ್ತ ನಿರ್ದೇಶಕರು, ಮಂಗಳೂರು ಅಂತಾರಾಷ್ಟ್ರೀಯ ವಿಮಾನ ನಿಲ್ದಾಣ, ಮಾನಾದಿಗೆದ ಬಿನ್ನೆರಾಸ ಬೈದಿನ ಶ್ರೀಮತಿ ರಾಜೀವಿ ಮಲ್ಲಮುಲೆ ಶಿಕ್ಷಕರು ಸುಳ್ಯ ಮಾತ್ರೆಗಳ ಉಡಲ್ ಬಿಂದಿ ಸೊಲ್ಮೆಲು. ಡಾಕ್ಟರ್ ಸುಭಾಷಿಣಿ ಶ್ರೀವತ್ಸ ಪ್ರಾಂಶುಪಾಲರು, ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು. ಡಾಕ್ಟರ್ ಮಾಧವ MK ಸಂಯೋಜಕರು, ಶ್ರೀ ಧರ್ಮಸ್ಥಳ ಮಂಜುನಾಥ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಬೊಕ್ಕ ವಿಭಾಗದ ಮಾತಾ ಉಪನ್ಯಾಸಕರೆಗ್ಲ ಕೇರ್ದಂಚಿನ ಮಾತರೆಗ್ಲ ಊರ ಪರವೂರದ ಬಂಧುಲೆಗ್ಲ ಎನ್ನ ಪಾಸಾಡಿನಕ್ಲೆಗ್ಲ ಉಡಲ್ ಬಿಂದಿನ ಸೊಲ್ಮೆಲು ಸೊಲ್ಮಲೆ ಸಂದ ಒಂದಿಲ್ಲೆ ಅಂಚನೆ ಲೇಸ್ ನಡಪನಗ ಪ್ರತಿಯೊಂದು ವಿಷಯವೆಲ್ಲ ಗುಮನ ದೀದು ಸಹಕಾರ ಮಲ್ತಿನ ಸಂಯೋಜಕರಾಯನ ಶ್ರೀಮತಿ ಗೀತಾ ಜೈನ್ ಬೊಕ್ಕ ಶ್ರೀಮತಿ ಜಯಲಕ್ಷ್ಮಿ R ಶೆಟ್ಟಿ ನಕ್ಲೆಗ್ಲ ಎನ್ನ ಉಡಲ್ ಬಿಂದಿ ಸೊಲ್ಮೆಲು. ನಿರೂಪಣೆ ಚಂದ್ರಪ್ರಭಾ ಮೇಡಮ್ ಋತ ವರ್ಷದ ವಿದ್ಯಾರ್ಥಿ ಮೇಡಮ್ ಇರೆಗ್ಲ ದೊಡ್ಡ ಸಂಸ್ಥೆ ಸೊಲ್ಮೆ ಕಾರ್ಯಕ್ರಮ ಮಾತರೆಗ್ಲ ಧನ್ಯವಾದ. ನಮ್ಮ ನೂತನ ಯಜ್ಞಗ ಮಾತಿರ್ಲ ಬರೋಡೊಂದು ಇತ್ತನೆ ಏನೊಂದಿಲ್ಲ ಬಹುಶಃ 17ನೇ ತಾರೀಕಿಗೆ ಬರ್ಕೊಂಡು ನನ್ನವರ ಇನ್ವಿಟೇಷನ್ ಕಡಗೊಡುತ್ತ ಮಾತೆರ್ಲ ಸೇರೋಡು ನೂತನ ಯಜ್ಞ ಭಾರಿ ವಿಶೇಷತೆ ಯಜ್ಞ ಅಂದು ಇನ್ನೇ ತಯಾರಿ ಆವೊಂದುಂಟು ಮಾತ್ರೆಗಳು ಶುಭಾಶಯ ಅನ್ಕೊಳ್ಳುವುದಿಲ್ಲ.